ಆಜಿ ವರ್ಷ ನೂತ 44 ಸೇವಾ ಯೋಜನೆ 44,55,000 ಈ ಸಮಾಜಕ್ಕೆ ಅರ್ಪಣೆ ಮಂದಿನ ಚಿತ್ತನ ಸಂಘಟನೆ ಬಜರಂಗ ದಳ ಸೇವಾ ಬ್ರಿಗೇಡ್ ರಿಜಿಸ್ಟರ್ಡ್ ಎಡಪದವುದ ಈ ಸಂಘಟನೆ. बोलो भारत माता की जय, बोलो भारत माता की जय, बोलो भारत माता की जय. ಈ ಯೋಜನೆ ಮಲ್ಪೋಡು ಅತ್ತನಾಂಡ ಈ ಸಂಘಟನೆ ಈತ ಕಾರ್ಯಕರ್ತರನ್ನು ಒಟ್ಟು ಪಾಡು ಬಂದಿದ್ದಾನ ಕನ ಇಂಚ ಕಟ್ಟೇರೆ ಎನ್ನಿಲ್ಲಾಗೆ ಅಣ್ಣನ ಬಾಲಗೆ ಹುಷಾರಿತ್ತಿಜಿ ಎನ್ನ ಜೋಸಿಯಲ್ಲಿ ಹೆಂಗೆ ಗೊತ್ತುಪ್ಪಂದೇನೆ ಚೇಂಜಸ್ ಬಂತದೆ ಬಾಲದ ನೆಕ್ಕೋರಿ ಹೆಂಗ ಭಾರಿ ಇಂದು ಅನ್ನೋದು ಅದಪ್ಪ ನಾ ಹೆಂಗೆಲ್ಲ ನೀರು ಬರ್ತಾನೆ ಕನ್ನಡ ಅನ್ನಾಗಲೇ ನೀರು ಬೈದು ಅಂಚದು ಪುನಗ ಹೆಂಗೆ ದಾದನ ಅನ್ಬಿಟ್ಟ ಇದೇನು ಕೊನೋಡು ಎದುರ್ಕೊನೋಡು ಹಿಂಗುಲ ಕೇಳನ್ ಬತ್ತ ಈ ಮಾತ ಜವನೇರ್ನೆಲ್ಲ ಒಂಜಿ ಕಾಲ ಕಟ್ಟಡಿ ಈ ಊರು ದಕ್ಕಲೆ ನಿಕ್ಕಳು ಇಂಚಿ ಸಾವು ಮಾರೆ ಓದು ಓಲೋ ನಿಕ್ಕಲು ಆ ಗಲಾಟೆ ಮನ್ಪೋರ್ ಹತ್ತನಾಂಡ ಆ ಇಂಚ ಪಾರ್ಟಿ ಹಿಡ್ ಕೊಲ್ಲುವಾರು ನಿಕ್ಕಲು ಒಂಚೂರು ಎಡ್ಡೆ ಆಯರ ಬಲ್ಯ ಬಣ್ಣ ಚಿತ್ರ ಪಾತೆರ ನಿಕ್ಕಲ್ನ ಊರುಡಿಕೆ ಏಂದಿ ನಾವು ಅಂಡ್ ಆ ಮಾತು ಊರದ ಏರ್ ಮಾತ ಪಂತ್ ಇರ್ತೂಲೆ ಆ ನಾಲಾಗಿ ನಿಕ್ಕಲು ಇತ್ತ ನಿಕ್ಕಲ್ಲ ಬೇಲೆಡ್ ಉತ್ತರ ಕೊಡ್ತಾರೆ ಬಣ್ಣ ತಪ್ಪ ಒಂದು ಬಣ್ಣ ಮನ್ಪುರಾಗ ಒಂದು ಏತು ದಿನ ಬಂದಿನ ಅಗ್ಲೊಲ್ಲೆ ಏತು ದಿನ ಅಂದ್ ಮಾತ್ರ ಅವು ಒಂಜಂಗ್ಲೆ ಮಲ್ಲ ಚಾಲೆಂಜ್ ಅನ್ ಏತು ದಿನ ಅಂದ್ ಬಂದಾಗ ಹೆಂಗಲ್ಲ ಚೂರು ಬೆಚ್ಚನೆ ಎತ್ತಿರ್ತದೆ ಜವನೇರಿ ತುಳು ಚಂದನ ಒಂಜಿ ಸಂಘ ಸಂಸ್ಥೆ ಸ್ಟಾರ್ಟ್ ಆನಾಗ ಯಾನ್ ಅಧ್ಯಕ್ಷ ಆಪೆ ಯಾನ್ ಕಾರ್ಯದರ್ಶಿ ಆಪೆ ಯಾನ್ ಉಪಾಧ್ಯಕ್ಷ ಆಪೆ ಇಂಚಿತ್ತಿನ ಪ್ರಚಾರ ಪ್ರಿಯಲ್ ಮಸ್ತನ ಉಪ್ಪುನ ಚಿತ್ರನ ಈ ಪೊರ್ತುಡ್ಲ ನಮ್ಮ ಸೇವಾ ಬ್ರಿಗೇಡ್ ಅಧ್ಯಕ್ಷರೇ ನೆಕ್ ಅಧ್ಯಕ್ಷರು ಇಜ್ಜಿ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ಚಿತ್ತಿನ ಸಮಸ್ತ ತುಳುವರಿಗಳ ನಮಸ್ಕಾರ ಸಂದಾಯ ತಮ್ಮಲ್ಲಿ ತಂದು ತುಳುನಾಡದ ಆಚಾರ ವಿಚಾರಗಳು ಸಂಸ್ಕೃತಿ ಸಂಪ್ರದಾಯ ಆಯಿತು ಒಟ್ಟಿಗೆ ವಾಣಲ ಒಂಜಾತ ಆಚರಣೆ ಸಾಮಾನ್ಯ ವ್ಯಕ್ತಿ ಸಾಧನೆ ಮಲ್ತಿತ್ತನಾಂಡ ಆ ವ್ಯಕ್ತಿನ ಸಮಾಜಕ್ಕೆ ಪರಿಚಯ ಮಲ್ಪಡುವ ಚಿತ್ತನ ಪ್ರಯತ್ನದ ಒಟ್ಟಿಗೆ ದುಂಬು ಪೋಂದುಂಡು ಸೊಲ್ಮೆ ಇನ್ನು ಕಾಲಗ ಇಲ್ಲಿಯ ಸಮಯ ಬರೀ ಮಲ್ಲ ಮಟ್ಟದ ಪ್ರೋತ್ಸಾಹನ ನಿಕ್ಕಳು ಮಾತಾಡ ಕೊಡ್ತಾರೆ ಈಗೋಸ್ಕರ ಮಾತ ತುಳುವರಿಗಳ ಸೊಲ್ಮೆದ ಪರವಾದ ಸಾವಿರ ಸೊಲ್ಮೆನ ಸಂದಾಯ ತಮ್ಮಲ್ಲಿ ತಂದು ಇನ್ನು ಎಂಕುಲು ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದಿನಿ ಎಡಪದವದ ಊರಿಗೂ ಒಂಜಾತ ಸಂಘ ಸಂಸ್ಥೆ ಉಂಡು ಒಂಜಾತ ಸಂಘಟನೆ ಉಂಡು ಆ್ಯಂಡ್ ಆ ಸಂಘಟನೆದ ಮುಖಾಂತರವಾದ ಸಮಾಜಕ್ಕೆ ದಾತನಲ್ಲ ಕೊರಡು ಬನ್ನು ಚಿತ್ತ ನಿಟ್ಟಡೆ ಕರೆಣ ಆಜಿ ವರ್ಷಡೆ 140 ಜಾಸ್ತಿ ಕುಟುಂಬಗೆ 44,55,000 ಪನೌದ ಸಹಕಾರನ ಕೊರನ ಚಿತ್ತನ ಜವಣ್ಯರ್ನ ಕೂಟ ಅವು ಬಜರಂಗ ದಳ ಸೇವಾ ಬ್ರಿಗೇಡ್ ರಿಜಿಸ್ಟರ್ಡ್ ಎಡಪದವದ ಕೂಟದ ಕಳ್ಳ ಈ ಜವನೆರಡೆ ಇಂಕುಲಿನಿ ಪಾತಿರೊಂದು ಬರ್ಕ ಮಕ್ಕಳನ್ನ ಸಮಾಜಮುಖಿ ಕಾರ್ಯಚಟುವಟಿಕೆದ ಬಗ್ಗೆ ನಮ್ಮ ತಿರಿಯೊಂದು ಬರ್ಕ ಬಲೆ ಎಡಪದವದ ಊರಿಗೂ ಇನಿ ಸೊಲ್ಮೆ ಕೆಮರದೊಟ್ಟಿಗೆ ಪಯಣ ಸುರುಕಾದು ಉಯ ಕಾರ್ಯಕ್ರಮ ಸುರುಮನ್ ನಡೆದು ನಮಸ್ಕಾರ ಒಂದು ಸುರುಮನ್ಪ ಚಂದವನ್ನ ಅಡ ಇನಿ ಕಾನಗ ನಮ್ಮ ಬಜರಂಗ ದಳದ ಕಾರ್ಯಕರ್ತರು ಮಾತಿರಲವರ ರಡ್ ಕೈಲ ಮಿತ್ತದಿರ್ತದ ಅಪ್ಪೆ ಭಾರತ ಮಾತೆಗೆ ಜೈಕಾರ ಪಾಠದ ಮುಖಾಂತರ ನಿಂತ ಕಾರ್ಯಕ್ರಮಕ್ಕೆ ಶುರು ಮಾಡ್ಪುಗ बोलो भारत माता की जय, बोलो भारत माता की जय, बोलो भारत माता की जय. ನಮ್ಮನೆ ಕಾಪುದಿದ್ದು ರಕ್ಷಣೆ ಮಲ್ಪನ ಚಿತ್ತನ ಅಪ್ಪೆ ಭಾರತ ಮಾತೇನೆ ಸುರುಕಾದ ನೆನವರಿಕೆ ಮಲ್ತಂದು ಚಂದನ್ನ ಸಂಘ ಸಂಸ್ಥೆ ನಿಂಗೆ ಮಾತೆಲ್ಲ ತಗೊಂಡು ಚಂದನ್ನ ಆ್ಯಂಡ್ ಈ ಬಜರಂಗ ದಳ ಸೇವಾ ಬ್ರಿಗೇಡ್ ಎಡಪದ ಚಿತ್ತನ ಸಂಘಟನೆದ ಈ ಪೋಸ್ಟರ್ ಮಾತ ಇಂಕುಲು ವಾಟ್ಸಪ್ ಸ್ಟೇಟಸ್ ಆವಾಡು ವಾಟ್ಸಪ್ದ ಗ್ರೂಪ್ ಮಾತ ಇಂಕುಲು ತಗೊಂಡು ಪ್ರತಿ ವಾರ ಹತ್ತನಲ್ಲಿ ಪ್ರತಿ ತಿಂಗಳು ಬರೋಂದು ಇಂಚಿತ್ತಿನ ವ್ಯಕ್ತಿಗೆ ಹುಷಾರಿಜ್ಜಿ ಅಕ್ಲೆ ಒಂದು ಜಾತ್ರೆ ಡೊನೇಟ್ ಮಾಡ್ಕೊಡು ಎರಗಾಣ್ಲಿ ಇಲ್ಲಿ ಇಜ್ಜಿ ಅಕ್ಲೆಗೆ ದಾದಾಣ್ಲ ನಿಮ್ಮ ಕೈಡ್ದು ಸಹಾಯ ಕೊರೋಡು ಇಂಚಿತ್ತಿನ ಮಾತ ಮಸ್ತ್ ಮೆಸೇಜಸ್ ಮಾತ ಇಂಕುಲು ನಿಕ್ಕಲ್ನ ಪುದಾಡೆ ತಗೊಂಡುಪ್ಪ ಅಣ್ಣ ಆಜಿ ವರ್ಷಡಿ ಅಜಿಪತ್ತಾಜಿ ಯೋಜನೆ ಆಯ್ತು ಒಟ್ಟಿಗೆ 44,55,000 ಕಾಸು ಈ ಸಮಾಜಕ್ಕೆ ಅರ್ಪಣೆ ಮಲ್ಪನ ಚಿತ್ರ ಮಲ್ಲ ಬೇಲೆಗೆ ಸಾವಿರ ಸೊಲ್ಮೇನು ಮಾತ ಕಾರ್ಯಕರ್ತ ಬಂಧುಳಿಗೆ ಇಂಕುಲು ಸಂದಾಯಿತ ಮಲ್ತೊಂದಲ್ಲ ಸುರುಕಾದು ಈ ಯೋಜನೆ ಮಲ್ಪೋಡು ಅತ್ತನಾಂಡ ಈ ಸಂಘಟನೆ ಈತ ಕಾರ್ಯಕರ್ತರನ್ನು ಒಟ್ಟು ಪಾಡು ಬಂದಿದ್ದಾನ ಕನ ಇಂಚ ಕಟ್ಟೇರೆ ಚಂದು ಅನ್ನ ಅತ್ತನಾಂಡ ಮಾತ ಕಾರ್ಯಕರ್ತೆ ಬಂದಳು ಫಸ್ಟಿಗೆ ಅದು ರಾಮದೇವರನ ಆಶೀರ್ವಾದ ಮಿತ್ರರೂಪನ ಹನುಮಂತ ದೇವರನ ಆಶೀರ್ವಾದ ಐತೊಟ್ಟಿಗೆ ನಮ್ಮ ರಡ್ಡ ಸ್ವಾಮಿಲೇ ನಮ್ಮ ಗುರುಪುರದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಲ ನಮ್ಮ ಕರಿಂಜದ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿ ಆ ರಡ್ಡ ಸ್ವಾಮಿಲ ಮಾರ್ಗದರ್ಶನ ಮುಖ್ಯವಾದ ಫಸ್ಟ್ಗೆ ನಮ್ಮ ಒಂದು ಕಾರ್ಯಕರ್ತಾಗ ಒಂದು ತೊಂದರೆ ಅನ್ನಾಗ ನಮ್ಮ ಸಮಾಜವನ್ನ ನಮ್ಮ ಸಂಘಟನೆ ಅಪಗ ಸಂಖ್ಯೆ ಉಂಡು ಪನ್ಪುನ ಕಾಸು ಪನ್ಪುನ ಮನ್ನಾಗ ಸಂಘಟನೆ ಪನ್ನ ಪೂರ ಜಾರ್ನ ವ್ಯಕ್ತಿಲ್ ಎಡಪದೋಡು ಅಂಚೆಜ್ಜಿ ಜವಾಬ್ದಾರಿ ವಿಷಯ ಚೂರು ದೂರ ಕಾಸ್ತಾಡು ಓ ಬೇಲೆದಾದ ವಿಷಯ ಪ್ರಥಮ ಪ್ರಾಮುಖ್ಯತೆ ಅಂಚೆ ಅದು ನಮ್ಮ ಕಾರ್ಯಕರ್ತಾಗ ಒಂದು ಪ್ರಾಬ್ಲಮ್ ಆನಾಗ ಏರ್ಲ ಬತ್ತಿಜೇರು 2-3 ಜನ ವ್ಯಕ್ತಿಲ್ದ ಬಂಡ ಇಂಚ
ಆಂಡ್ ನಮಕ್ಕಳು ಒಂಜಿ ಒಟ್ಟು ಮಂತ್ ಕೊರ್ಕಂದಾಂಡು ಬಾಲ ಅಮೌಂಟ್ ಮಲ್ಲದಾಲ ಆತಿಜಿ ಒಂಜಿ 16,000 ದಾನ ಅಮೌಂಟ್ ಆತಿ ಅವನೊಂಜಿ ಕೊರಿಯ ಕೊರ್ದು ಯೋಚನೆ ಅಪಗ ಎಂಕುಲೊಂಜಿ ತೂತಿನ ಸಂಘಟನೆ ಪಂಡ ನಮ್ಮ ಅಮೃತ ಸಂಜೀವಿನಿ ಮಂಗಳೂರು ಒಕ್ಕ ಒಂಜಿ ಮಂಜನ ಸೇವಾ ಬ್ರಿಗೇಡ್ ಒಕ್ಕಲ ಕಾರ್ಯಚಟುವಟಿಕೆ ತೂ ಅಂತ ಎಂಕುಲು ಮುಖ್ಯವಾದ ಅಂಚೆ ಅದು ಪುನಃ ಎಂಕುಲು ಕಾರ್ಯಕರ್ತರ ಪರಸ್ಪರ ಚರ್ಚೆ ಅನ್ಪನಾಗ ಅಂದೇನಂಜಿ ನಮ್ಮ ಮನ್ಪೋಡತ ಪನ್ನಾಗ ಎಂಕುಲು ಫ್ರೆಂಡ್ ಸರ್ಕಲ್ ಒಟ್ಟು ಮಂತ್ ಕೊರೊಂದಲ್ಲ ಬಿಡ್ದು ಸಂಘಟನೆ ಕಂದಜ ದೇವನ ಸಂಘಟನೆ ಕಾಸ್ ಕಂತನದಲ್ಲ ಜವನೇರ್ ಚೂರು ದೂರ ಆಪೇರ ಪನ್ಪನ ಪೋಡಿ ಎತ್ತನು ಅಂಚೆ ಅದು ಎಂಕುಲು ಪ್ರತಿ ವರ್ಷ ಮಸರೂಡಿಗೆ ಒಂಜಿ ಟ್ರಕ್ ಮಂತು ಅಂತ ಆ ಟ್ರಕ್ಡ್ ಒಂಜಿ ವರಿನ ಕಾಸನ ಒಂಜಿ 25,000 30,000 ಆ ಕಾಸನ ಎಂಕುಲು ಅಕೌಂಟ್ ಬಾಡುವಂತ ಅಂಚೆ ಅದು ಅಂಡ್ ಈ ಸರಿದ ಅಮೌಂಟನ್ನು ಕೊರ್ರೆಜ್ಜಿ ಪನ್ನ ಒಂಜಿ ಪೂರೆಲ್ಲ ತೊಜಪಾವಡತ ಬಂದು ಈ ಸರಿದ ಒರಿನ ಕಾಸನ್ನು ಮಕ್ಳಿಗೆ ಒಂಜಿ ಆರೋಗ್ಯದ ವಿಷಯ ಏರ್ಕಂಡ ಕೊರ್ಕಾನ್ ಫಸ್ಟ್ಗೆ ಅದು ಎಂಕ್ಲಿಗೆ ತೋಜಿ ಬರ್ತೀನಿ ಇಲ್ಲಿ ಬಂಡ ಕಣ್ಣೂರಿಡು ಒಂಜಿ ದಯಾನಂದ ಮನ್ಪನಾರ್ನ ನನ್ನ ಗೊತ್ತುಪ್ಪು ಬಂಡ ಆರು ತಾರೆಡು ಪೋದು ಬೂರ್ದು ಜೈದಿನವಲು ಎತ್ತೇರು ಏತ ವರ್ಷ ಅರೆ ಗೊಂಜಿ ಕೊರ್ಕಂದಾಡು ನೆಕ್ಸ್ಟ್ಗೆ ಅದು ನಮ್ಮ ಕಾರ್ಯಕರ್ತನ ಪಲಯ ಗೊಂಜಿ ಕೈ ಟ್ವಿಸ್ಟ್ ಆದಿತ್ತೇನೆ ಬಕ್ಕೊಂಜಿ ನಮ್ಮ ಕೈಕಮದ ನಮ್ಮ ಸಂಪದನಲ್ಲ ಆರು ಬಾಲಿಗೆ ಚೂರು ಒಂದು ಆದಿತ್ತೇನೆ ಅಂಚೆ ಅದು ಪೂರರ್ಲ ಒಂಜಿ ಅಪೇಕ್ಷೆ ಇತ್ತು ಮಲ್ಲ ಮಂಟ್ ನೋಡ್ಪೂಡ ಅಂತ ಅಂಚೆ ಅದು ಪೂರರ್ಲ ಪಾಪ ಅಕ್ಕಲು ಕಾರ್ಯಕರ್ತರು ಪೂರ ಒಟ್ಟು ಮಂತದ್ದು ವೆಲ್ವಿಷರ್ ನಕ್ಲು ಪೂರ ಕೊಡ್ದು ಆ ಟ್ರಕ್ದ ಒರಿದಿನ ಕಾಸು ಒಂಜಿ 50,000 ಅಮೌಂಟ್ ಒರಿನ್ 50,000 ಇರುವ ಸಾರ ಆ ದಿನ ಅವತ್ತೊಂದು ಎಡ್ಡೆ ದಿನ ವಿಶ್ವ ಪರಿಷತ್ ದಿನಾಚರಣೆ ಏರೆಗ್ಲೇ ಗೊತ್ತುಜ್ಜಿ ಆ ಕಾರ್ಯಕ್ರಮ ಬೈದ ನಮ್ಮ ಪ್ರಮುಖರ್ನಗಳೆಲ್ಲ ಗೊತ್ತುಜ್ಜಿ ಇಂಥ ಕಾರ್ಯಕ್ರಮ ಆ ದಿನ ಉಂಡಂದು ಅಂಚಿನ ಕಾರ್ಯಕ್ರಮ 50,000 ಫಸ್ಟ್ಗೆ ಅದು ಹಿಂಗೆ 20,000 ಇಲ್ಲಬೋದು ಕೊರಿಯ 10,000 ಚೇಂಜಸ್ ಮಾಡ್ತದೆ ಏನು ಪಂಡದೆ ನನಗೆ ಕಾರ್ಯಕರ್ತನ ಇಲ್ಲಾಗ ಅವನು ಚೇಂಜಸ್ ಮಾಡ್ತದೆ ಇಲ್ಲ ಅಣ್ಣನ ಬಾಲೆಗೆ ಹುಷಾರಿತ್ತಜಿ ಎನ್ನ ಜೋಸಿಯಲ್ಲಿ ಹೆಂಗೆ ಗೊತ್ತುಪ್ಪ ನನಗೆ ಚೇಂಜಸ್ ಮಾಡ್ತದೆ ಬಾಲದ ನೆಕ್ಕೋರಿ ಹೆಂಗೆ ಬಾರಿ ಇಂದು ಅನ್ನೋದು ಅದು ಬಣ್ಣ ಹೆಂಗೆಲ್ಲ ನೀರು ಬರ್ತಾನೆ ಕನ್ನಡ ಅನ್ನಾಗಲೇ ನೀರು ಬೈದನು ಅಂಚದು ಪುನಗ ಹೆಂಗೆ ದಾದನ ಅನ್ಕೊಂಡ ದೇನು ಕೊನೋಡು ಎದುರ್ಕೊನೋಡು ಪೂರ ಕಾರ್ಯಕರ್ತರು ಹೆಂಗೆ ಚರ್ಚೆ ಮಾಡ್ತ ದೇನ ಸಂಘಟನೆ ನಮ್ಮ ಎದುರ್ಕೊನೋಡು ತುಲೆ ಚಂದಣ್ಣ ವೀಕೆಂಡ್ ಬಂದಾಗ ಶನಿವಾರ ಐತಾರ ಮಾತ್ರ ಜವನೇರು ಬಿಸಿ ಪೇರು ಮ್ಯಾಚ್ ಅತ್ತನಾಂಡ ಪಿಕ್ಚರ್ పోయి ಅತ್ತನಾಂಡ ಚಿರ್ಗೆರೆ పోయి ಅಂಚಿತ್ತನ ಮಾತ ಯೋಚನೆ ಪುನಃ ಚಿತ್ತನ ಈ ಕಾಲಘಟ್ಟಡ್ಲ ಈತ ಜವನೇರನ್ನು ಒಟ್ಟು ಸೇರ ಒಂದು ಪ್ರತಿ ಐತಾರ ಮುಲ್ಪ ಬೈಠಕ್ ಹಾಕೊಂಡು ಆ ಬೈಠಕಡೆ ಒಂದು ಜಾತ್ ವಿಷಯ ಚರ್ಚೆ ಹಾಕೊಂಡು ಎಲ್ಲಂಜಿದ ಯೋಜನೆ ಏರೆ ಕೊರ್ಪಿನಿ ಆ ಕಾಸು ಏರಿಗೆ ಹಸ್ತಾಂತರ ಮಲ್ಪುನು ಕಾಸು ನೆಂಚೆ ಒಟ್ಟು ಮಲ್ಪುನು ದೇನು ಮಾತ ಪಾತ್ರಗತ ಅಂటున్నాಗ ಏರ್ಲ ಜವನೇರು ಪೇರ ಜಾರಿಸಿದ್ದಾರ ಈತ ನೆಟ್ಟಲ್ಲ ಎಂಕುಲು ಬರ್ಫ್ ಪೂಜೆ ಅಂಚೆದಾಲ ಬಂತಿದ್ದೀರ ಏರ್ಲ ಒಂಜಿ ವ್ಯಕ್ತಿ ಆ ಎಂಕುಲು ಮನ್ಪುಗ ಇಂಚೆ ಏನು ಪಂಡದೆ ಕಡೆ నేను ಮನ್ಪುಗ ಪನ್ನಾಗ ಚರ್ಚೆ ಆಂಡು ಆ ಕಾರ್ಯಕ್ರಮ ತೂಯರು ಕಾರ್ಯಕ್ರಮ ತೂದ ನೆಕ್ಸ್ಟ್ ಬೈಟಕ್ಕೆ ದೆಪ್ಪನ ಪಂಡಾನು ಏನ ಬೈಜೆ ಕಾರ್ಯಕರ್ತೆ ದಯಪಂಡ ಏನ ವ್ಯಕ್ತಿ ನೆಕ್ಸ್ಟ್ ಪಾತಿರ್ವೇನು చేతు ಬಂದು ಆಡೊಂಜಿ ಕೇನ ನಮ್ಮಂಜಿ ಇಂಚೆಂಚ ಹೆಲ್ಪಿಂಗ್ ಇದೆ ನನ್ನ ತಿಂಗೋಲು ಮನ್ಪುನಂದುಲ್ಲ ದಾದ ಪುದರ್ದಿಕ್ಕ ದಾದೇ ನನ್ನ ಸೇವಾ ಬ್ರಿಗೇಡ್ ಬದನದಲ್ಲ ಸೇವಾ ಬ್ರಿಗೇಡ್ ಭಾರಿ ಖುಷಿ ಆಣ ಇಂಕ ಆ ಪುದರ್ ನಮ್ಮೊಲೆಡೆ ಚರ್ಚೆ ಆಂಡು ನೆಕ್ಸ್ಟ್ ಬೈಟಕ್ಕೆ ಪ್ರತಿವರೇನು ಸೇರ್ಪ ಅದು ಮೂಲು ಆ ದಿನ ಘಟಕದ ಟ್ರೋಲಿಲ್ಲ ಚೇಂಜ್ ಮುಖ್ಯವಾದ ಆ ದಿನ ಹರೀಶ ನಮ್ಮ ಸಂಚಾಲಕೆ ಹೌದು ಅದನ್ನು ಒಂಜಿಂದು ದಯಪಂಡ ಹಿಂದುತ್ವಗೋಸ್ಕರ ನಮ್ಮೊಂಜಿ ಘಟಕ ಎಂಗಳ ಘಟಕ ಶಿವಾಜಿನ ರೂಪ ಕೊಡ್ತೀನಿ ನಾವು ನೀರೇ ಗೊತ್ತು ನಾನು ಹಿಂದುತ್ವ ವಿಷಯ ಪನೋಡೊಂದು ಜಾಯನ ಬಗ್ಗೆ ಆ ದಿನ ಆಯೇ ಜವಾಬ್ದಾರಿ ದತ್ತೊಂಡೆ ಯಾನು ಸಹ ಸಂಚಾಲಕೆ ಒರಿ ಮುಖ್ಯನ ಜವಾಬ್ದಾರಿ ದತ್ತೊಂಡೇರು ಆ ದಿನ ನಾನು ಪೂರ್ಯರು ಲೊಪ್ಪನಾಗನ ಆ ವಿಷಯ ಪ್ರಸ್ತಾವನೆ ಮಂತೆ ಬದನದಲ್ಲ ಸೇವಾ ಬ್ರಿಗೇಡ್ ಪನ್ಪುನ ಪುದರಡು ಇಂಚೆ ಅಂಕುಲ ಇಂದು ಮನ್ಪುನೊಂದುಲ್ಲ ದಯಪಂಡ 250 ಪಂಡ ಅಮೌಂಟ್ ಬಂದ ಅಂದು ಅಪ್ಪನ ಬಂದು 500 ರೂಪಾಯಿ ಪಂಡ ಮದುವನ್ನ 500 ರೂಪಾಯಿ ಲೆಕ್ಕ ಇಂಚೆ ಅಂತ 25 ಜನ ಕೈದಿರ್ತಾರೆ ಮದುವನ್ನ ಹೆಂಗೆ ಭಾರಿ ಖುಷಿ ಅಂತ 25 ಜನ ದರ್ಪಣ ಹೆಂಗೊಂದು ಧೈರ್ಯ ಇತ್ತು ದಯಪನ ವೆಲ್ವಿಷರ್ನ ಕಡೆ ಪಾತಿರ್ದಿತ್ತೆ ಎಂಕುಲು ಇಲ್ಲ ನಿಕುಲು ಮನ್ಪುಲೆ ಪನ್ಪುನ ಅಂಚಾದು ಫಸ್ಟ್ ತಿಂಗಳು ಏನು ಪಂಡದೆ ಕಾರ್ಯಕರ್ತನ ಚೇಂಜ್ ಅಂತೆ ನನ್ನ ಕೊರಿಯರ್ ಆ ಕಾರ್ಯಕರ್ತನ ಫಲಾನಗೆ ಕೊರಿಯ ಫಸ್ಟ್ ತಿಂಗಳು ಒಟ್ಟಾದಿನ ಅಮೌಂಟ್ 14,000 ಆ 14,000 ಆಯ್ತು ಒಂದು 2,000 ಒರಿಪಾಯ 15,000 ಅಮೌಂಟನ್ನು ಕೊರಿಯ ಅಲ್ತ್ ಸ್ಟಾರ್ಟ್ ಆತಿನ ಸಂಘಟನೆ ತುಲೆ ಚಂದನ್ ಇನಿ ಬಜರಂಗದಳ ಸೇವಾ ಬ್ರಿಗೇಡ್ ಪನ್ಪುನ ಚಿತ್ತನ ಇಂಚಿ ಸಂಘಟಕ ಮಿತ್ರೇರು ದಾದೋಲ್ಲೇರು ತುಲೆ ಇತ್ತಂಜಿ ಆಜಿ 7 ವರ್ಷದಿಂಚ ಸಮಾಜಕ್ಕೆ ನಿಕುಲು ಏರೆಂದು ಗೊತ್ತಾತನ್ರಿ ಅಣ್ಣ ಒಂದು ಆಜಿ 7 ವರ್ಷದ ದುಂಬು ನಿಕೇನು ತೂತಿನ ಚಿತ್ತನ ಕಣ್ಣಿನ ಚಿತ್ತನ್ರಿ ಈ ಊರುಡು ಕನ್ನಡ ತೂಯಿನ ಬಣ್ಣದಾದ ಬಣ್ಣ ಎಂಗ್ಲೋ ಅವ್ರು ಪಾರ್ಟಿ ಮನ್ಪುವ ಹೋಲ್ತು ನನ್ನ ಮಕ್ಕಳು ಇಂಚ ಇಂತ ಪುನಃ ಪೆಟ್ಟಿಗಾಲಟೆ ಅಂಚೆ ಬರ ಅಂದಿತ್ತನು ಗೊತ್ತಾನೆ ಮಾತ್ರ ಎಂಕುಲು ಮೇಯ್ನ್ ಅದು ಎಂಕುಲಿತ್ತೆ ಪಂಡದೆ ಸೇವಾ ಬ್ರಿಗೇಡ್ ದುಂಬು ಎಂಕಲ್ನ ಕಾರ್ಯಕರ್ತನ ಒಳ್ಳೆಡೆ ಕಷ್ಟನ ಏರೋನೆಲ್ಲ ಬಿಡ್ಬಾರ್ದು ಎಂಕಲ್ನ ಒಳ್ಳೆಡೆ ಒಂದು ಅಮೌಂಟ್ ಒಟ್ಟು ಮಂತ್ ಕೊರಂತ ಒಂದು ಸಾಧಾರಣ ಒಂದು 10 ನಿದರ್ಶನ ಉಂಡು ಕಾರ್ಯಕರ್ತರ ಒಟ್ಟು ಮಂತದ್ದು ಪ್ರಮುಖರ ನಗಲುಪ್ಪನ ದಯಪನ ಎಂಗ್ಲಿಗೆ ಆ ಟೈಮಡು ಆ ಕಾರ್ಯಕರ್ತರ ದಾಲನ ಒಟ್ಟು ಒಟ್ಟು ಕೊರಡು ದಿನ ಸಮಾಜಕ್ಕೆ ಮನ್ಪುನ ಯೋಚನೆ ಎತ್ತಿಸಿ ನಮ್ಮ ಕಾರ್ಯಕರ್ತರು ಕಾರ್ಯಕ್ರಮ ಸ್ಟಾರ್ಟ್ ಆಯ್ನ ಫಸ್ಟ್ಗೆ ಅದು ಇತ್ತೀನಿ ಎಡಪದವಿಗೆ ಬೊಕ್ಕನ ನಮಗೆ ವೆಲ್ವಿಷರ್ ನಕಲು ಜೋಡಣೆ ಆಯ್ರು ನಿಕಲು ಕಾರ್ಯಕ್ರಮ ಮಂತೊಂದುಲ್ಲೇರು ನಿಕಲೊಟ್ಟಿಗೆ ಹೆಂಗಲು ಇಲ್ಲ ಅಡೆ ಬರ್ರೆ ಆಪುಜಿ
ಅಂಚಾದ ಕಾರ್ಯಕ್ರಮ ಏನು 15 20 30 40 50 ದೇವ್ರ ತಿಂಗಳು 75,000 ತಿಂಗಳು ನಮ್ಮ ಕಾರ್ಯಕರ್ತರು ಪ್ರತಿವರಿ ಏರ್ಲ ನೆಟ್ಟು ಇಂಜಿನಿಯರ್ಸ್ ಇಜ್ಜಿ ಅಥವಾ ಒಂದು ಇಚ್ಚಿ ಪ್ರತಿವರಿ ಆಯನ ಕೂಲಿ ಬೆಂತಾನೆ ಆಯನ ಕಾಸದ ಕಿಸದ ಎತ್ತದ ಕಾಸು ಕೊರೊಂದಲ್ಲ ತುಳಸಂದನ್ನ ಇಂಜಿ ಸೇವಾ ಸುರಕ್ಷಾ ಸಂಸ್ಕಾರ ಬನ್ವಿಚಿತ್ರ ತತ್ವದ ಅದೊಂದು ಆ ಮೂಜಿ ತತ್ವವನ್ನು ನಿಕುಲು ಬಾರಿ ಪೊರ್ಲುಡು ಸ್ವೀಕಾರ ಮಲ್ದಾರ್ ಬಣ್ಣ ತಪ್ಪ ಒಂದು ದೇವನ ಒಂದು ಸಂಘಟನೆ ಪುಟ್ಟೋಡು ಸಂಘಟನೆ ದುಮ್ಮುಕೊನೋಡು ಬನ್ವಿಚಿತ್ತನ ಯೋಚನೆ ಕನ ಮಸ್ತ್ ಜನ ಕಟ್ಟುದುಪ್ಪೇರು ಅಡಿ ಈತು ಪೊರ್ಲುಡುಕೊನೋಡು ಬನ್ವಿಚಿತ್ತನ ಕನ ಆ ಸಾಕಾರ ಆತನ ಬಣ್ಣ ತಪ್ಪ ಒಂದು ಹಿಂಗುಲ ಕೇಳನ್ ಬತ್ತ ಈ ಮಾತ ಜವನೇರ್ನೆಲ್ಲ ಒಂಜಿ ಕಾಲ ಕಟ್ಟಡಿ ಈ ಊರು ದಕ್ಕಲೆ ನಿಕುಲು ಇಂಚಿ ಸಾವು ಮಾರೆ ಓದು ಓಲೋ ನಿಕುಲು ಆ ಗಲಾಟೆ ಮನ್ಪೋರ್ ಹತ್ತನಾಂಡ ಆ ಇಂಚ ಪಾರ್ಟಿ ಹಿಡಿ ಕೊಲ್ಲುವಾರು ನಿಕುಲು ಒಂಚೂರು ಎಡ್ಡೆ ಆಯರ ಬಲ್ಯ ಬಣ್ಣ ಚಿತ್ರ ಪಾತೆರ ನಿಕಲ್ನ ಊರುಡೆ ಕೇಂದಿ ನಾವು ಅಂಡ್ ಆ ಮಾತ ಊರದ ಏರ್ ಮಾತ ಪಂತಿರ್ತೂಲೆ ಆ ನಾಲಾಗಿ ನಿಕುಲು ಇತ್ತ ನಿಕಲ್ನ ಬೇಲೆಡಿ ಉತ್ತರ ಕೊಡ್ತಾರೆ ಬಣ್ಣ ತಪ್ಪ ಒಂದು ಪನ್ನ ಮನ್ಪುರಾಗ ಒಂದು ಏತು ದಿನ ಬಂದಿನ ಅಗ್ಲೊಲ್ಲೇರು ಅದೇ ಕೊಂಡಾರ ಏತು ದಿನ ಅಂದ್ ಮಾತ್ರ ಅವು ಒಂಜಂಗ್ಲೆ ಮಲ್ಲ ಚಾಲೆಂಜ್ ನಾನು ಏತು ದಿನ ಅಂದ್ ಬಂದಾಗ ಎಂಕಲ ಚೂರು ಬೆಚ್ಚನೆ ಎತ್ತಿರ್ತದೆ ಜವನೇರಿ ಏನು ಅನ್ನೆಲೆತ್ತಿ ಅನ್ನಡಲ್ಲ ಬಂಡ ನಾನು ಅಂಚೆ ವಿಚಾರ ಬೈದನು ತೂಕ ಪಣ ಜವನೇರಿಗೆ ಒಂದು ಚಾಲೆಂಜ್ ಇಪ್ಪನೆ ಮಾತ್ರ ಒಂದೇ ಅದು ಬಂದ್ಪೇನ ದಯಪನ ಎಂಕಲ್ನ ಈ ಕಾರ್ಯಕರ್ತರಿಗೆ ಜವಾಬ್ದಾರಿ ಬಂದ್ಪನ ಮಾತ್ರ ಒಪ್ಪನು ಒರಿಯರಿಗೆ ಒಂಜಿ ಮಂಡೇಡು ಒಂಜಿ ಈಗ ಬಂದ್ಪೇರು ಯಾನೇ ಏನಾಡ್ದೆ ಬಂದ್ಪನ ಏರೆಗ್ಲೆಚ್ಚಿ ಅವು ಜವಾಬ್ದಾರಿ ಬಂದ್ಪನ ಪುಗೇಳುಂಟು ಮಂಡ್ಯದ ಬರ್ತನ ಆ ಟೀಮ್ ರೀಚ್ ಅವು ಓಲ್ಲಾತೆ ಎಂಗಳು ತೂತಿನ ಟೀಮ್ ಮಾತ್ರ ಮುಲ್ತ ಒಂಜಿ ಕಾರ್ಯಕರ್ತರಿಗೆ ಉಂಡತೆ ಯಾನು ಈ ದೇವಸ್ಥಾನಡೆ ಬಂದ್ಪನು ಮಲ್ಲ 2,000 ದಯಪಂಡ ಒಂಜಿ ಜವಾಬ್ದಾರಿ ಪಂಡ ಇನಿತುಲೆ ಎನ್ಮ ಗಂಟೆ ಸೇರೋಡವನ್ನ ಎನ್ಮ ಗಂಟೆ ಸೇರ್ತಾರೆ ಪ್ರತಿವರಿ ಈರೆ ಪಂಡ ಡ್ರೆಸ್ ಕೋಡ್ ಮಂತಂಬಲಿ ಅಂತ ತುಲೆ ತುಳಸಂದನ ಒಂಜಿ ಸಂಘ ಸಂಸ್ಥೆ ಸ್ಟಾರ್ಟ್ ಆನಾಗ ಯಾನ್ ಅಧ್ಯಕ್ಷ ಆಪೆ ಯಾನ್ ಕಾರ್ಯದರ್ಶಿ ಆಪೆ ಯಾನ್ ಉಪಾಧ್ಯಕ್ಷ ಆಪೆ ಇಂಚಿತ್ತಿನ ಪ್ರಚಾರ ಪ್ರಿಯಲ್ ಮಸ್ತನ ಉಪ್ಪುನ ಇಂಚಿತ್ತಿನ ಈ ಪೊರ್ತುಡ್ಲ ನಮ್ಮ ಸೇವಾ ಬ್ರಿಗೇಡ್ ಅಧ್ಯಕ್ಷರು ನೆಕ್ ಅಧ್ಯಕ್ಷರು ಇಜ್ಜಿ ನಮಗೆ ಖಾಲಿ ಘಟಕದ ಟ್ರೋಲಿ ಮಾತ್ರ ಇತ್ತು ಎಂಗ್ಲ ವಿಶ್ವೊಂದು ಪರಿಷತ್ ಜೈಶ್ರಾಮ್ ಶಾಖೆಯನ್ನು ಅಧ್ಯಕ್ಷರು ಯಾರದುಲ್ಲೇರು ಯಾನ್ ಕಾರ್ಯದರ್ಶಿ ಉಪಾಧ್ಯಕ್ಷರುಲ್ಲೇರು ಸಂಚಾಲಕ ಅಂದು ಬಿಡ್ದು ಬೆದರಂದಲ ಸೇವಾ ಬ್ರಿಗೇಡ್ ಬಂದ್ಪನಕ್ಕೆ ಒಂದು ಹೆಚ್ಚಿ ದೇಪನ ಆಗ ಆನೇ ಲೀಡರ್ ಬಿಡ್ದು ಜವಾಬ್ದಾರಿ ಸಂಘಟನಾ ಜವಾಬ್ದಾರಿ ಬಿಡ್ದು ಬೆದರಂದಲ ಸೇವಾ ಬ್ರಿಗೇಡ್ಗೆ ಏರ್ಲ ಜವಾಬ್ದಾರಿ ಇಜ್ಜಾರು ನಂಗೆ ಪೆದ್ದಿ ಅಪ್ಪೆ ಏತು ಪ್ರಾಮುಖ್ಯತೆ ಅತೇ ಮಲ್ಲ ಪ್ರಾಮುಖ್ಯದ ಅಪ್ಪೆ ಅವು ಗೋಮಾತೆ ಪಂಡ ತಪ್ಪ ಬಂದು ಗೋಮಾತೆನ ರಕ್ಷಣೆ ಮಲ್ಪಡು ಹಿಂದುತ್ವಗೋಸ್ಕರ ನನ್ನ ಜೀವ ಪೌಂಡಲ ಮಲ್ಲಜ್ಜಿ ಆ ಗೋಮಾತೆನ ರಕ್ಷಣೆ ಮಲ್ಪಡು ವಂಚಿತನ ಬಾರಿ ಮಲ್ಲ ಕನನು ಕಟ್ಟುಂದಿನಿ ಹಿಂದುತ್ವಕ್ಕೆ ಬೋಡಾದೆ ಬೇಲೆನು ಮಲ್ತೊಂದು ಪುಣ ಚಿತ್ತನ ಬೇಲೆ ಪನ್ಪುಣ ಹಿಡ್ದಿಲ್ಲ ಎನ್ನ ಕರ್ತವ್ಯ ಬಂದು ಎನ್ನಿದಿನ ಚಿತ್ತನ ಹರೀಶನ್ನ ಹರೀಶನ್ನ ನಮಸ್ಕಾರ ಹರೀಶನ್ನ ಹಿರೇಗಳ ಗೋಮಾತೆನ ರಕ್ಷಣೆ ಮಲ್ಪಡು ಅತ್ತನ್ನಾಂಡ ನಾವು ಇತ್ತ ಫೇಸ್ಬುಕ್ ಅತ್ತನ್ನಾಂಡ ವಾಟ್ಸಪ್ ಮಾತು ಒಂದುಪ್ಪುವ ಇಂಚಿತ್ತಿನ ರೋಗಿ ಈ ಆಸ್ಪತ್ರೆ ದಾಖಲು ಹತ್ತಿರ ಯಾರಿಗೆ ನೆತ್ತೇರು ಕೊರಡು ಬಂದಂಗೆ ಇರ್ನ ಬೇಲೆ ಬಿಡ್ದಲ್ಲ ಬೋತಾರಿಗೆ ನೆತ್ತೇರು ಕೊರ್ರೆ ಸಂಘಟನೆಗೆ ಒಂದು ಪುದಾರ್ ಹೊರಡತಿ ಹೆಂಗ್ಲ ಅಂಚಾಯ್ ಉದಾರ ವರ್ಪುನ ಹಿಡ್ದಲ್ಲ ಆನ ಆರೋಗ್ಯ ಎಡ್ಡೆ ಒಡ ಮಂಚಿತ್ತಿನ ಆಶಯ ಆತೆ ಹೆಂಗ್ಲ ಸಂಘಟನೆ ಅಂಜಿ ಗೊತ್ತಾವ್ದು ಮಾತೇರಿಗಳ ಬಜರಂಗದಲ್ಲ ಪಂಡ ಎಂಚಾನ್ ಹರ್ಷನ್ ಏತ್ ಜನಕ್ಕೆ ಈತ ನೆಟ್ಟೊಂಜಿ ನೆತ್ತೇರು ಕೊಡದು ಪರ್ ಇರ್ನ ಅನುಭವದ ಪ್ರಕಾರ 24 ಊಟ 24 ಬಿ ನೆಗೆಟಿವ್ ಅವಳ ಹಾಂ ಬಿ ನೆಗೆಟಿವ್ ಬಾರಿ ರೇರ್ ತಿಕ್ಕು ಚಿತ್ರ ನೆತ್ತೇರು ಈರ್ನ ಬೇಲೆ ಬಿಡ್ದಲ್ಲ ಹೋಪರ್ ಇಲ್ಲಡ್ದಲ್ಲ ಬಂಡು ಜರಿ ರೇಗಿ ದಾಯ ಮಾರೆ ಪೊಕ್ಕಡ್ ನಿಕ್ಕೊಂದು ಪೂರ ನಿಕ್ಕಿ ಪೊಕ್ಕಡ್ ನಿನ್ನ ಬೇಲೆ ಮಂತ ಗುಲ್ಲಾರ ಆಪ್ಷನ್ ಇಜ್ಜಿ ಅಂಚದಲ್ಲ ಒಂದ್ ಕರೆನ ಇರ್ನ ಗ್ಯಾರೇಜ್ ಓಪನ್ ದಾನಿ ಪೆತ್ತ ಬತ್ತದಲ್ಪ ಇರ್ನ ಗ್ಯಾರೇಜ್ ಪೊಗ್ಗುದನು ಎಂಕುಲ್ಲ ವೀಡಿಯೋ ಮಾತ್ರ ತೂದಿತ್ತ ವೈರಲ್ ಆದಿತ್ತಿನ ಆ ಗೋಮಾತೆನ ರಕ್ಷಣೆ ಮಲ್ಪನ ಇಟ್ಲ ಇರೆ ದುಂಬು ಬೋತಾರ ಬಂದ ಚಿತ್ತನ ಖುಷಿ ಎಂಕ್ಲೆ ಗೋಮಾತೆನ ರಕ್ಷಣೆ ದಾದೊಂಡು ಆಯ್ತು ಒಟ್ಟಿಗೆ ಸಮಾಜಕ್ಕೆ ಅರ್ಪಣೆ ಒಂದು ಚಿತ್ತನ ಕೊಡುಗೆ ದಾದೊಂಡು ಇರ್ನ ಕೈ ಹಿಡ್ದು ನನ್ನಲ್ಲ ಈಡೇರಿಸೋಡು ಒಂದು ಚಿತ್ತನ ಶುಭ ಹಾರೈಕೆ ಆತ್ಯಾರ್ಶನ ಥ್ಯಾಂಕ್ ಯು ವಿಶ್ವ ಹಿಂದೂ ಪರಿಷತ್ತದ ಸಾರಥಿ ಬಣ್ಣದಪ್ಪ ಒಂದು ಈ ಘಟಕದ ಚಂದ್ರಣ್ಣ ನಮಸ್ಕಾರ ಸುರುಕಾದಿರೆಗ್ಲ ಇವಂಜಿ ಮಾತ ಜವನೇರಿಗಳೊಂಜಿ ಮಾರ್ಗದರ್ಶನ ಕೊರಪುನಾರು ಅತ್ತನ್ನಾಂಡ ಈತ ಜವನೇರಿಗೊಂಜಿ ತತ್ತದು ಪೋಂಡ ಸರಿ ಒಂದು ತಿದ್ದುನಾರು ಬಣ್ಣದಪ್ಪ ಒಂದೀರು ಮಲ್ಲ ಪಾತರವು ಇರ್ನಾಗ ಬೈಡ್ ಬತ್ತಿನ ಅಂಚದಾಲ ಜಾಂಡಲ ಒಂಜಿ ಮಾರ್ಗದರ್ಶನ ಖಂಡಿತ ಕೊರ್ಪೆಯನು ತತ್ತದು ಪೋಂಡ ಪಂಪೆ ಈಗ ನಿಕ್ಕಲ್ ಮಲ್ತಿನ ಸಮತ್ ಅಂದು ಕೆಲವು ಸರ್ತಿ ಹಾಕ್ಲಿಕ್ಕೆ ಬೇಜಾರಾಪುಂಡು ಅಂಡಲ ಎನ್ನ ಒಂಜಿ ಒಂದು ಪಂಡ ಸ್ಟ್ರೈಟ್ ಫಾರ್ವರ್ಡ್ ಏನು ಈರೆಗೊಂಜಿ ಮೆಚ್ಚಿಸಾರೆ ಆರೆಗೊಂಜಿ ಮೆಚ್ಚಿಸಾರೆ ಏನು ಪಂಡ್ಪುಜಿ ಏನು ತಪ್ಪಿತ್ತುಂಡ ತಪ್ಪಂದೇ ಪಂಪೆ ಎನ್ನ ದೃಷ್ಟಿಡ್ ಬೊಕ್ಕ ಏನು ಕೇನುವೆ ತುಲ ಎನ್ನ ದೃಷ್ಟಿಡ್ ಹೆಂಗೆ ಇಂಚೆ ಅಂದು ತೋಜಿದುಂಡು ನಿಖಲ್ನ ಪಂಡ್ಲೆ ಎನ್ನ ಅಭಿಪ್ರಾಯ ಎಂಚ ನಿಖಲ್ನ ಅಭಿಪ್ರಾಯ ಪಣುಲಿ ನಿಖಲ್ ಅಂದು
ತುಳಚಂದ್ರಣ್ಣ ಈತ ಮಾತ ಹೆಲ್ಪ್ ಮಂತೊಂದುಲ್ಲೇರು ನಮ್ಮ ಸಮಾಜಕ್ಕೋಸ್ಕರ ಇರೊಂಜಿ ಹಿರಿಯರಾದ ನಮ್ಮ ಜವನಿಯರ ಬಗ್ಗೆ ಏರ್ನ ಪಾತ್ಯಾರ ಎಂಕಲ್ನ ಜವಾನರ್ನ ಬಗ್ಗೆ ಪಾತ್ರಡಾಂಡ ದೇವ ದುರ್ಲಭ ಕಾರ್ಯಕರ್ತರ ಬಂಡ ತಪ್ಪ ಒಂದು ದಾಯಗ ಬಂಡ ಈತ್ನೆಟ್ಟ ಎಂಕಲ್ ಪಂಟಿನ ಪಾತ್ರ ಉಂಡ ತಾಕಲು ದಾಯಗ ಮಾರ ನಿಕ್ಕಲ್ ಅಂಚ ಮಲ್ತಾರು ಈತ್ನೆಟ್ಟ ಅಕ್ಕಲ್ ಪಂಟಿಜೇರು ಅಕ್ಕಲ್ನ ಸಹಾಯ ಸಹಕಾರ ಹೊಡ್ದು ಎಂಕಲ್ ಈತ್ ನೆಟ್ಟ ಈತ್ ಅತ್ಪತ್ತಾಜಿ ಕಾರ್ಯಕ್ರಮ ಮಲ್ತ ಎಂಕಲ್ನ ಕಾರ್ಯಕರ್ತನ ಸಹಕಾರಡು ಬೊಕ್ಕ ಎಂಕಲ್ನ ವೆಲ್ ವಿಷರ್ಸ್ ಉಲ್ಲೇರು ಅಕ್ಕಲ್ಲ ಅಂಚನೆ ಎಂಕಲ್ ಪಂಡಿ ಲೆಕ್ಕ ಪಂಡ ಅಂಚಾತೆ ಎಂಕಲ್ ಪಂಡಿನ ಪಾತ್ರಗೊಂಡತೆ ಅಕ್ಕಲು ಜೋಡ್ಸದಿರು ಬೊಕ್ಕ ಎಂಕಲ್ ಅಕ್ಕಲೆಗ್ಲ ಒಂದು ಮಲ್ತ ಅಕ್ಕಲ್ ಪಂಟಿನ ಜನಕ್ಲೆಗ್ಲ ಎಂಕಲ್ ಸಹಾಯ ಮಲ್ದ ಖಾಲಿ ಎಂಕಲ್ನೇ ಜವಾನರೇ ಎಂಕಲ್ನೇ ಹತ್ತು ಎಂಕಲ್ ಪ್ರತಿ ವರೆಯನ ಪಾತ್ರಗಳ ಮೂರು ವ್ಯಾಲ್ಯೂ ಕೊರಪ ಅಂಚಾದ ದಾಯಕ ಬಂಡ ಅಂಚಾದ ಎಂಕಲ್ನ ಸಂಘಟನೆ ಈತ್ ಗಟ್ಟಿ ಆದವರಿದ್ದಂಡ ಬತ್ತಿನ ಕ್ಲಿಯರ್ಲ ನಡೆದು ಪಿರಪೋತಜೇರು ಅಂಡ ಎಂಕಲೆಡು ಉಪಕಾರ ಗೆತ್ತೊಂದಿನಕಲ್ ಕೆಲವರೇ ಒಂದಾತೆ ರತ್ತಂದೆ ಒಂದು ಯಾನ್ ಪಂಡ್ರೆ ಬಲ್ಲಿ ಎಂಕಲ್ ಉಪಕಾರ ಮಲ್ತಿನ ಬಂದು ಅಹಂಕಾರ ಹತ್ತವು ಅಂಡ ಎಂಕಲ ಮನಸ್ಸದ ಒಂಜಿ ಬೇಜಾರು ಉಪ್ಪುಂಡತೆ ಎಂಕಲ್ ಏರೆಗಾಂಡ್ಲ ಉಪಕಾರ ಮಲ್ತಂಡ ಅಕ್ಕಲ್ ಎಂಕ್ಲೇನೋ ಒಂಜಿ ನೆಗ್ಲೆಕ್ಟ್ದ ಲೆಕ್ಕ ಮಲ್ತಂಡ ಮನಸ್ಸಿಗೆ ಬೇಜಾರು ಹಾಪುಂಡತ್ತ ಅವು ಏರ್ಲ ಪಂಡ್ತಿಜರ್ ಮಕ್ಕಳು ಯಾನು ಪಂಡ್ಪೆ ಬೊಕ್ಕೊಂಜೀರು ಹರೀಶ್ ಅಣ್ಣನ ಇಂಟರ್ವ್ಯೂ ಮಲ್ಪನಾಗ ಒಂಜಿ ಕರೋನಾ ಟೈಮ್ ಅಡಾರು ಸುಮಾರು 400 ಪುಣಕ್ಲೇನು ಒಂದು ಮಲ್ದಿರು ಕುಡ್ಲಾಡು ಅಂತ ಸಂಸ್ಕಾರಕ್ಕೆ ಹೋಗ್ತಾರ ಅವಲೇ ಇತ್ತರು ಕಾರ್ಯಾಲಯ ಒಂಜಿ ತಿಂಗಳು ಇಲ್ಲಗ ಬರಂದೆ ಅಂಚಿನ ಒಂಜಿ ಕಾರ್ಯಕರ್ತೆ ಇಪ್ಪುನಾಗ ಎಂಕ್ಲಿಗೆ ಐತೆ ಹೆಮ್ಮೆ ಐತೆ ಏರ್ ಪೋಪೇರ ಆ ಟೈಮ್ ಕರೋನಾ ಟೈಮ್ ಆರು ಪಣೊಂದಿತ್ತಾರೆ ಕೆಲವದಕ್ಕಲು ಸ್ಮಶಾನದ ಗೇಟ್ ಮುಟ್ಬಿಟ್ಟ ಬರ್ಪೇರಿಗೆ ಹಾಕಲ್ನ ಇಲ್ಲದಕ್ಕಲು ಪುಣಕ ತೂಕರ್ನಾಗ ಹಾಕ್ಲಿ ಇಜ್ಜೇರು ಅವಳು ಅಂಚಿನ ಮಾತ ಒಂದು ತೂತೇರು ಹಾಕಲು ಆರು ಏನ ಎಂಕಲ್ಡ ಪಣ್ತೇರು ಅಂಚಾದ ಉಪ್ಪನಾಗ ಅಂಚಿನ ಕಾರ್ಯಕರ್ತರು ಮಸ್ತ್ ಜನ ಒಳ್ಳೆಯ ಕಾರ್ಯಕರ್ತರು ಎಂಕಲ್ನ ಅವು ಎಂಕ ಭಾರಿ ಖುಷಿ ಹಾಪುಂಡು ಬೊಕ್ಕ ಎಂಕಲು ಒಂದು ಎಡಪದವಡು ಎಂಕಲ್ನ ಸಂಘಟನೆ ಸುರಾದು ಹೆಚ್ಚು ಕಮ್ಮಿ 25 ವರ್ಷ ಉಂಡು ಫಸ್ಟ್ಗೆ ಎಂಕಲು ವಾರಗೂ 10 ರೂಪಾಯಿದ ಲೆಕ್ಕ ಕಲೆಕ್ಷನ್ ಮಲ್ತೊಂದಿತ್ತು ಅವು ಪಿದಾಯ್ದಾಕ್ಲೆಗಾತು ಎಂಕಲ್ನೇ ಅಪ್ಪಗ ಎಂಕಲ್ನ ಪೆತ್ತ ಬತ್ತುನ ಎಂಕಲ್ನ ಜವಾನೇರ್ನ ಮಿತ್ತು ಕೇಸು ಆನಾಗ ಎಂಕಲೇ ಈತ ಕೇಸ ಅಂಡು ಎಂಕಲ್ನ ಜವಾನೇರ್ನ ಮಿತ್ತು ಎಂಕಲ್ ಮಿತ್ತಿಡ್ದು ಒಂಜಿ 10 ಪೈಸಾ ಗೆತ್ತೊಂದಿದ್ದೆ ಎಂಕಲ್ನ ಸಂಘಟನೆದ ಒಟ್ಟಾಯಿನ ಕಾಸುಡೆ ಎಂಕಲ್ ಕೋರ್ಟ್ಗೆ ಮಾತಾಪೋದು ಮಲ್ತಿನ ಅಂಚಿನ ಒಂಜಿ ಹೆಮ್ಮೆ ಎಂಕ್ಲಿಗುಂಡು ಎಂಕಲ್ನ ಕಾರ್ಯಕರ್ತರು ಬೊಕ್ಕ ಎಡಪದವು ಪಂಪಿನ ಹಿಂದುತ್ವದ ಭದ್ರಕೋಟೆ ದುಂಬುಡು ದಿಂಚಿ ಎಂಕಲ್ನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಮೂಲು ಸಾಧಾರಣ ಒಂಜಿ 50 ವರ್ಷ ದುಂಬುಡು ದಿಂಚಿ ಇತ್ತುಂಡು ಅಂಚಾದ ಅವು ಒಂಜಿ ಬೇಸ್ ಉಂಡತೆ ಭಾರಿ ಎಡ್ಡೆ ಅದು ಕುಲ್ಲುದುಂಡು ಇನಿಮುಟ್ಟ ಎಂಕ್ಲಿಗೆ ತುಳಚಂದ್ರಣ್ಣ ಇರನ ಚಿತ್ರ ಹಿರಿಯರನ್ನ ಮಾರ್ಗದರ್ಶನದಾತುಂಡು ಸಲಹೆ ಸಹಕಾರದಾತುಂಡು ಈ ಕಾರ್ಯಕರ್ತ ಬಂಧುಗಳ ಮಿತಿ ಏಪಗಳು ಇಂಚನೆ ಪಡಿ ಇಪ್ಪಿ ಕಾಲ ಮುಟ್ಟಾಗಲು ಈ ಕಾರ್ಯಕರ್ತನೊಟ್ಟಿಗೆ ಒಟ್ಟಿಗೆ ಒಪ್ಪೋಡು ಖಂಡಿತ ಉಲ್ಲ ಚಂದ್ರನೊಂಜಿ ಮಾರ್ಗದರ್ಶನ ಕೊರ್ಪುನ ಚಿತ್ರ ವ್ಯಕ್ತಿ ಅಂಡ ಈ ಮಾತ ಕಾರ್ಯಕರ್ತೆಯರಿಗೆ ಒಂಜಿ ಬ್ಯಾಕ್ ಬೋನ್ ಬಂಡ ತಪ್ಪ ಒಂದು ನಮ್ಮ ಗಂಗನ್ನಿ ಬಂಡ ತಪ್ಪ ಒಂದು ಗಂಗನ ಹಿರೇಗಳ ನಮಸ್ಕಾರ ನೀ ಪೊರ್ತುರಿಂಕಲು ಸಂದಾಯಿತ ಮಲ್ತೊಂದು ತುಳು ಗಂಗನ ಈತ ಈ ಕಾಸು ಕಲೆಕ್ಷನ್ ಮಲ್ಪೋಡು ಮಲ್ಪನ ಚಿತ್ರನ ಉದ್ದೇಶ ದಿನಾಗ ಪಿರಾಜಾರ್ನಗಳು ಮಸ್ತ್ ನೆನಪೇರು ದಯ ಮಾರೆ ಎನ್ನ ಕುಟುಂಬ ಮಾಡಿ ಯಾನ್ ನಾನು ಮನ್ಪಂದು ಕುಲ್ಲುಗ ಮಾರೆ ಅಂದು ದಯ ಪಕ್ಕಡೆ ಸಮಾಜ ಅಂತ ಓಡು ಬಂದು ಅಂಡ ನಿಕ್ಕಲೊಂಜಿ ಮಾಸಿಕ ಯೋಜನೆದ ಬಗ್ಗೆ ನಿಕಲ್ನ ಬೈಟ ಕಡೆ ಪಾತ್ರ ಒಂದು ಪುನಗ ಏರ್ಲ ಪಿರಾಜಾರ್ಜರಿಗೆ ಈ ಅಮೌಂಟ್ದ ಕಲೆಕ್ಷನ್ ಮತ್ತೆ ಎಂಚ ಹಾಕೊಂಡು ಪ್ರಥಮವಾದ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ಈ ಒಂಜಿ ಪುದಾರ್ ಬರೋಡು ಪನ್ಪಿನ ದೃಷ್ಟಿಡಿ ಈ ಕಾರ್ಯಕ್ರಮ ಮಲ್ತಿತ್ತಿದ್ದೀರು ಹಿರಿಯರ ಪನ್ಲೆಕನೆ 25 ವರ್ಷದ ದುಂಬೆ ಈ ಸಂಘಟನೆ ಎಡಪದೊಡ್ಡು ಬಲಾಢ್ಯವಾದ ಬುಲೆದಿತ್ತನು ದೇಶ ಸೇವೆದ ಒಟ್ಟಿಗೆ ಸೇವಾ ಸಂಸಾರ ಸುರಕ್ಷಾ ಕಾರ್ಯಕ್ರಮದ ಅಡಿಟ್ಟು ಈ ಸಂಘಟನೆ ದುಂಬು ಪೋಂದು ಪುನಗ ಸಂಘಟನೆ ಇಡ್ಲಂತೆ ಜವಾಬ್ದಾರಿನ ದೇತೊನ್ನ ಬದಲಾವಣೆ ಆ ಒಂದು ಬಂದಾಗ ಅಕ್ಲನ ಇರಾದೆಗೆ ಒಂಜಿ ಬರ್ಪುಂಡು ಆಸಕ್ತಿ ಇರೆಗೆ ಒಂದು ಸಹಾಯ ಮಲ್ಪುಂಡು ಅಂಚಿನ ಬೇಲೆ ಮಲ್ಪುಗ ಅಂದು ಆ ಟೈಮ್ಡು 5 ಸಾರನ 10 ಸಾರನ ಒಟ್ಟು ಮಲ್ತು ಕೊರೊಂದಿತ್ತೀರು ಅಪ್ಪ ಯಾನೇ ಒಂಜಿ ಮಾರ್ಗದರ್ಶನ ಕೊರಿಯ ನಮ್ಮ ಖಾಲಿ ಕೊಡ್ದು ಬುಡಿ ಅಂದ ಐಕೆ ಒಂದು ಅಪ್ಪ ಪ್ರಚಾರಕ್ಕೆ ಬೋಡದು ಅಂದತ್ತು ಅಂಡ ಕೊರ್ನೆ ಆಗ್ಲ ನಮ್ಮ ಒಂಜಿ ಸಂಘಟನೆ ಹಿಡ್ದು ಕೊರಿಯರಿಂದ ಆವಡೊಂದಂಡ ಅತ್ತಂಡ ಸಂಘಟನೆಗೆ ಬಲಾಢ್ಯ ಆವಡೊಂದಂಡ ಇಂಚಿನ ಕಾರ್ಯಕ್ರಮವನ್ನು ಮಲ್ತೊಂದು ಉಳ್ಳೇರಿಂದ ಆವಡೊಂದಂಡ ಅವಿನ ನಮ್ಮ ಒಂತೆಂಡಲ ಇಂಚಿನ ಕಾರ್ಯಕ್ರಮವನ್ನು ಮಲ್ತಂಡ ಮಾತ್ರ ಗೊತ್ತಾಪಿನಿ ದಯಪಂಡ ಆಕ್ಲಿ ಪ್ರಥಮವಾದ ಒಂಜಿ ಮೂಜಿಲ್ಲಡೆ ಕೊರೋನಾಗ ಆಕಲು ಇಂಚ ಮಲ್ತಿದಿತ್ತು ಜೀರು ಐಕೆ ಅನ್ಪಂಡೆ ಇಂಚಿನ ಕಾರ್ಯಕ್ರಮ ನೆಕ್ ವೆಲ್ಯೂಯರ್ಸ್ ಜಾಸ್ತಿ ಆಪಿಯರು ನಿಕ್ಕಲು ನಮ್ಮ ಸೇರ್ಪಡೆ ಮಲ್ಪ ಐಕೆ ಆಕಲು ಎಡ್ಡೆ ರೀತಿಯ ಸಹಕಾರ ಕೊರಿಯರು ಮುಲ್ತೊಂದು ವಿಶೇಷತೆ ಇಂಜಿನ ಅಂದ್ಪಂಡ ಪಟ್ಟಾಭಿ ರಾಮಚಂದ್ರ ದೇವೇರ್ನ ಒಂಜಿ ಸಾನ್ನಿಧ್ಯುಡು ನಡಪನಂಚಿನ ಕಾರ್ಯಕ್ರಮ ಮೂಲು ಯಾನ್ ಪಂದಿತ್ತೆ ಓಲ್ಲ ದೆತೊನ್ನಾಗ ಇಂಕುಲು ಪೋದು ಇಂಚ ಬೇಡುನು ಮೂಲು ಕೊರ್ನಾಗ ಕಾಸು ಕೊರ್ನಾಗ ಇಂಕುಲು ಕೈಗ ನೀಡ್ದು ಇಂದ ಇಂಚಿನ ಕೊಡ್ತಿ ಇಂಚಿನ ಎಂದು ಕೊಡ್ತೀನಿ ಅಂಚಿನ ಅವು ಈ ಜಾಗದ ಒಂಜಿ ಫಲ ದಯಪಂಡ
ಸಂಘಟನೆ ಇತ್ತಿನ ಅಕುಲು ಬೇತೆ ಬೇತೆ ಕಾರ್ಯಕ್ರಮ ಭಾಗವಹಿಸನಾಗ ಪನ್ಪೇರು ಅವನು ಇನಿ ಮಲ್ತೀರು ಅವನು ಒಟ್ಟು ಮಲ್ತದ್ದು ಪೋದು ಅಕುಲು ಪಾರ್ಟಿ ಮಲ್ತೊಂದುಲ್ಲೇರು ಅಂದ ಆಂಡ ರಾಮಚಂದ್ರ ದೇವರನ ಈ ಸಾನ್ನಿಧ್ಯ ಪನ್ಪೀನಿ ಆ ಒಂಜಿ ರೂಪಾಯಿಲ್ಲ ಒಂಜಿ ಪೈಸೆಲ್ಲ ಹೆಚ್ಚು ಕಮ್ಮಿ ಆದುಪ್ಪಂದು ಪನ್ಪಿನಕ್ಕೆ ಚಂದ್ರಕಾಂತ್ ಸಾಕ್ಷಿ ದಯಪಂಡ ಏನು ಫಲಯ ಆದುತ್ತಂಡಲ್ಲ ಆ ಲೆಕ್ಕಾಚಾರದ ಐದು ಒಂಜಿ ರೂಪಾಯಿ ಇತ್ತಂಡಲ್ಲ ಇನ್ನಿದಿಲ್ಲ ಇಜ್ಜಿ ಆತ್ ಕ್ಲಿಯರ್ ಲೆಕ್ಕಾಚಾರ ದಯಪಂಡ ಸಾನ್ನಿಧ್ಯ ಉಳಿತಿದ್ದು ಪನ್ಪಿನಂಚಿನ ಪಾತೆರ ಬೊಕ್ಕ ಆರು ಪಲ್ನೇಕನೆ ನೆಟ್ ಜವಾಬ್ದಾರಿ ದೆತೊನುವೆರು ಬುಂಡ ಆಕ್ಲಿ ಯಾನೈಟ್ ಲೀಡರ್ಶಿಪ್ ದೆತೊನೋಡು ಎಂಕೈಟ್ ಪುದರ್ ಬರೋಡು ಪನ್ಪಿನಂಚಿನ ವ್ಯಕ್ತಿಲಿ ಏರ್ಲೆಜ್ಜಿದೆ ಅಂದ ಪಂಡ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ರಾಜಕೀಯೋಡು ಇತ್ತದು ಈ ಸಂಘ ಸಂಸ್ಥೆಗೆ ಬಿರೆಸಾಯದು ಉಪ್ಪುನಾಯ್ ಅಂಡಲ ಯಾನ್ ಅಕುಲು ಉಳ್ಳಿರಂದು ಯಾನ್ ಐಟ್ ಬತ್ತದು ಪುದರ್ ಕನೋಡು ಯಾನ್ ರಾಜಕೀಯೋಡು ಇತ್ತು ಈತು ಜನ ಜವನಿರು ಉಳ್ಳಿರು ಎನ್ನ ಪಿರೌಡು ಉಳ್ಳಿರಂದು ಪಂದು ಯಾನ್ ಓಲ್ಲ ಫೋಕಸ್ ಮಲ್ಪೆರ ಪೂತಿಜಿ ದಯಪಂಡ ಅಕುಲು ಮಲ್ತೊಂಚಿನ ಬೇಲೆಗೆ ಬೆರಿಸಾಯದು ಯಾನಿತ್ತೆ ಒಂಜಿ 5,000 ತಿಂಗಳಿಗೆ ಕಲೆಕ್ಷನ್ ಮಲ್ತು ಕೊರ್ಪೆಂದಾಂಡ ಅಕ್ಲಿಗೆ ಸಹಕಾರ ಆವಡದು ಮೂಲ ಕೊರ್ನಾಗಲಾತಿ ನಿಂಕುಲು ಪನ್ಪಿನೆಂಜಿನ ಬಂಡ ಅಸಕ್ತೇರು ನಿಕ್ಲೇನು ದೇವರು ಸಕ್ತೇರು ಮಲ್ಪೇರು ನಿಕ್ಲು ಈ ಸಂಘಟನೆಗೆ ಬೆರಿಸಾಯದು ಪೋಡೊಂದು ಒಂಜಿ ರಡ್ಡು ಪಾರ್ಟಿ ಅಸಕ್ತೇರು ಇತ್ತಿನ ಅಕುಲು ಇತ್ತ ಪಾಲನ್ನು ಕೊರೊಂದುಲ್ಲೇರು ಅಕುಲು ಒಂಜಿ 10 ರೂಪಾಯಿ ಕೊರಿಯಡಲ್ಲ ಎಂಕ್ಲೆ ಪ್ರಸಾದ ಎಂಕ್ಲು ಕೊರಿನೆ ಅಕುಲು ಸಕ್ತೇರಾದ ಒಂಜಿ 10 ರೂಪಾಯಿ ಕೊರಿಯಡಲ್ಲ ಅವು ಎಂಕ್ಲೆ ಪ್ರಸಾದ ಕೊರ್ತೇರು ಕೊರ್ತಿನ ಪಾರ್ಟಿ ಉಳ್ಳೇರು ಅವೊಂಜಿ ಭಾರಿ ಕುಸಿತ ಸಂಗತಿ ಬೊಕ್ಕ ಒಂಜಿ ಎಂಜಿನ ಪಂಡ ನಮ್ಮ ಹರಿಶೇರು ಎಡಪದ ಗ್ರಾಮಗು ಹರಿಶೇರು ಪಂದ ಹಿಂದುತ್ವ ಗೋಮಾತೆನ ಒಂಜಿ ರಕ್ಷಣೆ ಒಂಜಿ ಪೊಂಜಿ ಒಕ್ಕಲ್ನ ವಿಷಯ ಪೊಂಜೋಲ್ನ ಹರಿಶೇರ್ನ ಪುದರ್ ಪಂಡಂದಾಂಡ ಐಕ್ ಬೊಕ್ಕ ಬೇತೆ ಏರ್ಲ ಲೀಡರ್ಶಿಪ್ ಬೋರ್ಡ್ ಒಂದು ಇಜ್ಜಿ ಆಂಡಲ ಅಂಚಿನ ಬೇಲೆ ಮಲ್ತಿರಂದಾಂಡಲ ಅರೆಗೆ ಓವೇ ರೀತಿದ ಅಹಂ ಇಜ್ಜಿ ಈ ರೀತಿ ಪಾತ್ಯರ್ನಾಗ ತೂದುಪ್ಪರ್ ಅರೆಗೆ ಆರು ಮಲ್ಪುನ ಬೇಲೆನೇ ಅರೆಗೆ ಒಂಜಿ ಓವೇ ಪುಡ್ತು ದಯಪಂಡ ಒಂಜಿ ಆರೋಗ್ಯದ ವಿಷಯ ಒಂಜಿ ಎಮರ್ಜೆನ್ಸಿ ಎಂಜಿನಲ್ಲ ಆಂಬುಲೆನ್ಸ್ದ ವಿಷಯ ರಕ್ತದಾನ ಆರ್ನ ಬಿ ನೆಗೆಟಿವ್ ಆ ರಕ್ತನ ಆ ಪೊರ್ತುಡೆ ಒಂಜಿ ತಿಂಗಳೇ ಅದು ಉಪ್ಪಾಡು ಬೋಡಂಡ ಆರ್ನ ಇಲ್ಲದ ಪರಿಸ್ಥಿತಿ ತೋಣಂದಾಂಡ ಈತ ಮಲ್ಲ ಬೇಲೆ ಮಲ್ತೊಂದು ಏರ್ಲ ಪನೇರು ಬೊಕ್ಕೊಂಜಿ ಈ ಸಂಘಟನೆ ಎಂಜಿನ ಅಂದ ಪಂಡ ಮಾತೆರ್ಲ ಒಟ್ಟು ಮಲ್ತು ಕುರ್ಪಿನಕುಲು ಉಪ್ಪೇರು ದಾನಿನಕಲ ಕೈದಿದ್ದೊಂದು ಎಂಕಲ ಸಂಘ ಸಂಸ್ಥೆ ಪುದರ್ ಬರಡಂದು ಕುರ್ಪಿನಕುಲು ಈ ಸಂಘಟನೆ ಅವತ್ತು ఆయన ಬೆಂತಿನ ಪಾಲಡು ಒಂಜಿ ಪಾಲನ್ನು ಕೊರ್ದು ಫಸ್ಟ್ ಎಂಕುಲು ಎತ್ತು ಕೊರ್ಪಂದು ಪಣ್ಣದಾಯಿ ಬೊಕ್ಕ ಪಿದಾಯ್ದ ವೆಲ್ವೇರ್ಷನ್ ನಕ್ಕಲು ಅಕಲ್ನ ಪಾಲನ ಲೆಕ್ಕಾಚಾರ ದೀದೆ ಏತೋ ಜನ ಸಂಘ ಸಂಸ್ಥೆ ನಮ್ಮದು ಕಲೆಕ್ಟ್ ಆಯ್ತು 500 ರೂಪಾಯಿ ಇದ್ದು 1,000 2,000 ಕೊರ್ಪಿನಕ್ಲು ಎತ್ತು ವಿಶ್ವ ಪನ್ಪಿನಾರ್ ಅದು ನಮ್ಮಲ್ಲ ಫ್ರೆಂಡ್ ಅರೆಗೆ ಕೊರ್ದು ಮಲ್ಪೋಲಿ ಅಂಡ್ ಈ ಸಂಘಟನೆ ಪ್ರೀತಿ ತಿನ್ನ ಹಿಡ್ದ ಹತ್ರ ಒಟ್ಟು ಮಲ್ತದ್ದು ಕೊರ್ದು ಈ ಸಂಘಟನೆದ ಮುಖಾಂತರ ಕೊರಿಯರಂದು ವಿಶ್ವ ಕೊರಿಯರಂದ ಎಂಗುಲ್ ಮೂಲ ಕೊರ್ನಾಗ ಪನ್ಪ ದಯಪಂಡ ಏರ್ ಹಿಡ್ದು ಮುಖಾಂತರ ಏರ್ನ ಇದು ಯಾನು ಒಂಜಿ ಪಾರ್ಟಿನ ಪಂಡ ಬೊಕ್ಕಲ ಒಂಜಿ ಎಂಜಿನಂದ ಪಂಡ ಮೂಲ ಕಾರ್ಯಕರ್ತೆಗೆ ಪ್ರಥಮ ಆದ್ಯತೆ ಕಾರ್ಯಕರ್ತೆಯರ್ನ ಇಲ್ಲದಕ್ಲಿಗೆ ಎಂಜಿನ ಆಂಡಲ್ಲ ಆಯ್ಗೆ ಬಡ ಎಂಜಿನೇ ಅದು ಪಡು ಆಯ್ಗೆ ಅಂತಸ್ತು ಬತ್ತುಪ್ಪುನು ಆಯ್ ಬೆಂದಿನೆಟ್ಟು ಅದಲ್ಲ ರಾಬ್ಡಿ ಅಂಚಿನಾಯ ಪಂಡೆಂದಂಡಲ್ಲ ఆయన ಇಲ್ಲಾಗ ಸಹಾಯ ಮಲ್ಪುನ ಅಂಚಿನ ಬೇಲೆ ಎಂಗೆ ಮಲ್ಲ ವಿಷಯ ಎಂಜಿನ ಅಂದು ಪಂಡ ಅಕ್ಕಳು ಕಾರ್ಯಕರ್ತೆಯರ್ನ ಇಲ್ಲಡೆ ಕೊರ್ಪೇರಂದಂಡಲ್ಲ ಕೆಲವು ಅಕ್ಕಲ್ನವಲೇ ಒಟ್ಟು ಮಲ್ತು ಕೊಡ್ತೀನಿ ಉಂಡು ದಯಪಂಡ ಎನ್ನ ಬಾಲೆಗೆ ಹುಷಾರಿಜ್ಜಿಂದನಪ್ಪಗ ಎನ್ನ ಬಾಲೆಗೆ ಒಂಜಿ ಕಣ್ಣದ ಪ್ರಚನೆ ಹೆಂಗೆ ಬೇರೆ ಬೇರೆ ಉಪ್ಪುನಾಗ ಎಂಕ್ ಬತ್ತ ಸಹಾಯ ಮಲ್ತದೀರು ಅನ್ನು ಎರಡಲ್ಲಿ ಪನೊಂದು ವೈದಿಜ್ಜೀರು ಎಂಕ್ ಗೊತ್ತೇ ಇಜ್ಜಿ ಮಕ್ಕಳು ಬರ್ಪಿನಲ್ಲ ಗೊತ್ತಿಜ್ಜಿ ಕಾರ್ಯಕರ್ತೆಯರ ಆರೋಗ್ಯದ ವಿಷಯ ಒಂಜಿ ಆಕುಲ ಪ್ರಾಶಸ್ತ್ಯ ಕೊರ್ಪಿನ ತೂನಾಗ ನನಾತಿ ಈ ಸಂಸ್ಥೆ ಬುಲೆನಂದಾಂಡ ಎಡಪದ ಉಗ್ಗು ಈ ದೇಶಡೇ ಒಂಜಿ ಪುದರ್ ಬರ್ಪಿನಂಚಿನ ಬೇಲೆ ಖಂಡಿತವಾದ ಲಾಪ ತುಳು ಚಂದನ್ನ ನಿಕುಲು ಹೆಲ್ಪ್ ಮಂತಿನ ಇಟ್ಟು ಮುಂಜಾತ್ ಜನಕುಲು ಆರೋಗ್ಯದ ಸಮಸ್ಯೆ ಅಕಲು ಫೈನಲ್ ಸ್ಟೇಜ್ಗೆ ಎತ್ತಿದಿತ್ತೇರು ಅಯ್ಯೋ ಈ ಲೋಕನೇ ಬುಡ್ದು ಒಂದು ಚಿತ್ರ ಆಗಳಿಗೆ ಇಡ್ಲ ಅಕಲು ಇತ್ತೆ ಸರ್ತ ಅದು ಉಂತರ ಕಾರಣ ನಿಕುಲ್ಗೆ ಅಂಚಿತನ ಏತೋ ಉದಾಹರಣೆ ಉಂಡಿಗೆ ಕೆಲವು ಘಟನೆ ಉಂಟು ದಯಪಂಡ ನಾವು ಪುದರ್ ಎತ್ತು ಪನ್ಪನ ಹೊಡ್ಸಿ ದಯಪಂಡ ಮೂಲ ಬತ್ತದು ದೊತ್ತೊನ್ನಾಗ ಪನ್ನ ಅಕುಲು ಒಂಜಿ ಖುಷಿ ಅದು ಒಂಜಿ ಕಾಸು ದೊತ್ತೊನ್ನಾಗ ಎಂಕ ಮೂಲ ಪ್ರಾರ್ಥನೆ ಮಾಡ್ದ ಇಜ್ಜಿ ನೀವು ಬೇಗನೆ ಬಂದು ಅಂಚಿನ ಒಂಜಿ ಎನ್ಲ ಕೂಡ ಒಂಜಿ 4 ಕೇಸ್ ಉಂಟು ಅಕುಲು ಬೊಕ್ಕ ಕಾಲ್ ಮಾಡ್ತದೆ ಎಂಕಲ್ನ ಬಾಲೆ ಚೂರು ಎಚ್ಚರಿಕೆ ಬರ್ಬಂತ ಇದು ಒಂದು ನಮ್ಮ ಕೆಂಚ ಸಂಪರ್ಕ ತಿಕ್ಕೊಂಡು ಪಂಡ ಇಂಚೆಂಚ ಪೇಷಂಟ್ ಉಳ್ಳೇರ ಹತ್ರ ನಾಡ ಬಡ ವರ್ಗದ ಉಳ್ಳೇರು ಇಂಚಿತ್ರ ಮತ್ತು ವಿಷಯ ನಂಗೆ ಕೆಂಚ ಸಂಪರ್ಕ ಬರ್ನಿಗಳು ಇದು ಫಸ್ಟ್ಗೆ ಅದು ಸ್ಟಾರ್ಟ್ ಮಾಡ್ಬೋನಾಗ ಏನು ಮನ್ಪೆ ಇತ್ತ ಪೂರೇರ್ನೆಲ್ಲ ಡಿಸಿಷನ್ ತೊಂದರೆ ಇನ್ನು ಮಂದಿ ಮತ್ತು ಚೂರು ಜವಾಬ್ದಾರಿ ಎಲ್ಲ ಮಿತ್ತು ಪೂರ ಕಾಲ್ ಮನ್ಪುನಾಗ ಒಂದು ಯೋಜನೆ ಕಾಲ್ ಹಾಕೊಂಡು ಉಪ್ಪು ಏನು ಎಂದಿತ್ತೆ ಎಂದು ಮನ್ಪುನಾಗ ಎಂಚ ಇಲ್ಲಿ ನಾಡಂಬೋಪುನ ನಮಕ್ ಪಣ್ಣ ತಿಂಗಳು ಪೋಡತ್ತ ಇತ್ತು ಇರು ಪಂಡ ಅಚ್ಪತ್ತಾಜಿ ಯೋಜನೆ ಪಂಡ ಒಂದು ಅಚ್ಪತ್ತಾಜಿ ಯೋಜನೆ ಪಂಡ ಅಚ್ಪತ್ತಾಜಿ ತಿಂಗೋಲು ಪಂಡ ಆಜಿ ವರ್ಷ ಅವನು ಬರ್ತೀನಿ ಎಲ್ಲಂಜಿ ಸೆಪ್ಟೆಂಬರ್ಗೆ ಆಜಿ ವರ್ಷ ಕೊರೋನಾ ಟೈಮ್ 2 ತಿಂಗಳು ಏರಿಯಾಗಲ ಬೇಲೆ ಪೋವನ್ನ ಉಂಟಾಯಿತ್ತು ಅಂಚನಲ್ಲ ಪ್ರತಿ ಇಲ್ಲಾಗಲ ಬೋದು ಕಿಟ್ಟು ಕೊರ್ಪುನ ಅಂಚಿನ ಅಂದು ಮಾಡಲ್ಲ ಪ್ರತಿ ಈಗ ತುರ್ತು ಸೇವಾ ಯೋಜನೆ ಎಲ್ಲ ಅವೇನಲ್ಲ ಕೇನಿಂಗ್ಲ ಆಯ್ತಾ ಬಗ್ಗೆ ತುರ್ತು ಯೋಜನೆ ಪಂಡ ಇತ್ತೆ ನಮ್ಮ ಮೈನ್ ಅದು ಇತ್ತು ಮೇರ್ ಪಂಡೇರು
ಕಾರ್ಯಕರ್ತರು ನಂದು ಕಾರ್ಯಕರ್ತರ ಮೇಯ್ನಾದ ಸೂಚನೆ ಬೊಕ್ಕ ವೆಲ್ವಿಷರ್ನಕನ ಕಾರ್ಯಕರ್ತರನ್ನ ಏನು ಸೂಚನೆ ಉಂಡ ಇಮಿಡಿಯೇಟ್ ಅವು ಎದುರದ ಯೋಜನೆ ಕ್ಯಾನ್ಸಲ್ ದಪನ ಮೈನ್ ನಮಗೆ ಕಾರ್ಯಕರ್ತನ ಸ್ಪಂದನೆ ಎತ್ತನ ಮಾತ್ರ ಒಂಜಿ ಕಾರ್ಯಕ್ರಮ ಆಪುನ ತಂದೆ ವೆಲ್ವಿಷರ್ನಕ್ಲು ಕೊರ್ಪೇರಿ ಇದು ಕೆಲವು ಕೊಡ್ತೀರಿ ಅಕಲ ಬೇಲೆ ಅದಲ್ಲ ಜಾರು ದಿನ ಅಕ್ಲು ಉಳ್ಳೇರಿ ಏನಕ್ಲ ಎಂದ್ ಮನ್ಪುಜಿ ದಪನ ಅಕ್ಲೇರ್ ದಾತ್ರ ಒಂಜಿ ಅಶಕ್ತಿಗರ ತಿಕ್ಕಿದ್ದು ಮನ್ಪನ ಖುಷಿ ಉಂಡು ಬೊಕ್ಕ ಪನ್ನ ಪನ್ವೆ ರಾಯನ ಲಾಭದತ್ತನು ಎಂಗ್ಲವು ಪನ್ಪುಜ ದಾತ್ರ ಒಂಜಿ ಕಷ್ಟದ ಇಲ್ಲ ತಿಕ್ಕಿನ ಮನ್ಪುನ ಎಂಗ್ಲೇ ದಾದ ಪಂಡ ಯೋಜನೆ ನಿತ್ಯ ಸಾಧಾರಣ ನಿತ್ಯ ಈ ನೆಟ್ಟೆ ಅಲ್ಲ ಜನವರಿ ಮುಟ್ಟ ಬೈದಿನ ಉಂಟು ಮದುವನ್ನು ಯೋಜನೆ ಅವಾಗ ಕಾರ್ಯಕರ್ತರು ಎಂಜಿ ಈ ತಿಂಗೊಲ್ದುಲೆ ಆರು ವಿಶ್ವ ಪನ್ಪನ ಅಮೌಂಟ್ ಅಲ್ತರ ಪಾಡ್ನೆಟ್ ಈತ್ ಮಲ್ಲ ಯೋಜನೆ ನಿಜಿನ ಎಂಕಲ ಯೋಜನೆ 50,000 75,000 1 ಲಕ್ಷ ಕೊಡ್ತೀನಿ ಉಂಟು ಎಂಕಲ ಕಾರ್ಯಕರ್ತರು ನಾವು ಕಟ್ಟಿಟ್ಟು ದಯಪಂಡ ಅಪ್ಪ ಕಾರ್ಯಕರ್ತರು ಎಂಚಪ್ಪುನು 500 ಕೊರ್ನೆ 1,000 ಕೊರ್ಪಿ 1,000 ಕೊರ್ನ 2,000 ಕೊರ್ಪಿ ಅಂಚಪ್ಪುನು ಪಂಡ ವಿಚಾರನ ಬೈಟ ಕಡೆ ಅಂಚ ಪನ್ಪ ಇಂದು ಅನಾಗ ಒಂಜಿ ವಿಚಾರ ಪಂಡ ತುರ್ತು ಯೋಜನೆ ಒಂಜಿ ಕೊರ್ಕಂದು ಯೋಚನೆ ದಯಪಂಡ ಆರೋಗ್ಯದ ವಿಷಯ ಒಂದು ಎಮರ್ಜೆನ್ಸಿ ಒಂದು 10,000 ಅವು ಒಂದು ತಿಂಗಳಿಗೆ ಒಂಜಿ ಆರೋಗ್ಯದ ವಿಷಯ ಮಾತ್ರ ಐಟಿದ 4 ವಿಚಾರ ಎಂಗ್ಲು ಕೊರ್ಪುನು ಒಂಜಿ ಫಸ್ಟ್ಗಾದ ಆರೋಗ್ಯ ಎಂಗ್ಲ ಫಸ್ಟ್ ಪ್ರಿಫರೆನ್ಸ್ ಆರೋಗ್ಯ ಅದಕ್ಕೆ ಇಲ್ಲ ಅದಕ್ಕೆ ಮದ್ಮೆ ಅದಕ್ಕೆ ಶಿಕ್ಷಣ ಈತ್ ಮಟ್ಟ ಮುಖ್ಯವಾದ ಈತೆ ಸಾಧಾರಣ ಒಂಜಿ 150 ರೀಚ್ ಕುಟುಂಬ ಕೊರಿಯ ಉಲಾಡ್ ಕೆಲವು ಕೊರ್ತಾ ಅವನ ಎಂಕಲು ಒಂಜಿ ಪ್ರಚಾರ ಮಲ್ದಜ ಕಾರ್ಯಕರ್ತನ ಉಲಾಡಿ ಇನ್ನಿಮುಟ್ಟ ಈತ ಒಂಜಿ 150 ಕುಟುಂಬ ಕೊರಿಯ ಇನ್ನಿಮುಟ್ಟ ಎಂಕಲು ನಾಡೊಂದು ಪೋತಿನೊಂದು ಇಚ್ಚಿ ಪ್ರತಿ ಊರೇ ಕಾರ್ಯಕರ್ತೆ ಬಂತಿನ ಅದೇ ನೆಟ್ಟು ದಾದಾಪುನ್ ಮಂಡ ಕೆಲವು ಸೇವಾ ಸಂಸ್ಥೆಯಲ್ಲಿ ತೂತೆ ಎನ್ನ ಆಯ್ಜಿ ಪನ್ಪುನ ಬೇಜಾರು ಪನ್ಪುನೊಂದು ಎಂಕಲ್ನ ಕಾರ್ಯಕರ್ತರ ನಾವು ಇಚ್ಚಿ ನನಗೆ ಏನೋ ನೆಸ್ಟಿಂಗ್ ಹೊಲ್ದಿತ್ತ ತೊಂದರೆ ಇಚ್ಚಿ ಇತ್ತೆ ನೆಸ್ಟಿಂಗ್ ಹೊಲ್ ಉಪ್ಪುನಾಗ ಏನ ಇಚ್ಚಿ ಒಂಜೇರ ನಾನು ಎಮರ್ಜೆನ್ಸಿ ಇತ್ತೇನೆ ಕ್ಯಾನ್ಸರ್ ಕೊರ್ಲೆ ಅರೆ ಕೊರ್ಲೆ ಎಂಗ್ಲೆ ಬೊಕ್ಕ ಕೊರ್ಲೆ ಮನ್ಪುನ ಕಾರ್ಯಕರ್ತೆ ಅತ್ತ ಚಂದ ಯಾನ್ ಕೇನು ಇತ್ತಂಜಿ ಈತ್ ಅಮೌಂಟ್ ಕಲೆಕ್ಟ್ ಮನ್ಪುನಾಗ ಅತ್ತನ್ನ ನಾನು ಒಂಜಿ ನಾ ಪಾತ್ರೆ ಕೊರದು ಎಂಗ್ಲು ಹೆಲ್ಪ್ ಮನ್ಪೋನಿಕ್ಲೆಗಿನ್ ಆ ಧೈರ್ಯ ಎಂಚಿದೆ ತೊನ್ನರ್ ನಿಕ್ಲು ಕಾಸು ಕಲೆಕ್ಟ್ ಆಪು ಧೈರ್ಯ ಉಪ್ಪುಂಡ ಧೈರ್ಯ ಒಂಜಿ ರಾಮದೇವರು ಅವ್ಳು ಇತ್ತನ ಹನುಮಂತ ದೇವರು ಐತೊಟ್ಟಿಗೆ ಎಂಗಲ್ನ ಪೂರ ಕಾರ್ಯಕರ್ತರ ಒಂದು ಶಕ್ತಿ ಈ ಕಾರ್ಯಕರ್ತರ ಮನಸ್ಸು ಎಂಚೊಂಡು ಬಂಡ ಯಾನ್ ಹರಿಷಡ ಏಪಲ ಪನೊಂದುಪ್ಪೆ ದಯಪಂಡ ಇತ್ತೊಂಜಿ ಎಂಕಲ್ನ ದುಂಬುದ ಶಾಖೆ ಪುನಗ ಎಂಗ್ಲ 5 ಜನಕ್ಕಲು ಒಂದು ಎಂಕಲು ಶಾಖೆ ಅಂದ್ ಮಂದಿನಕಲು ದುಂಬುದಕ್ಕಲು ಬೆದರನಲ್ಲ ಮಲ್ದೇರು ಬೈಟಾಗಿ ಮನ್ಮನ ಪ್ರೊಸೀಜರ್ನ ಎದುರ್ಕೊಂತುಚೇರು ಎಂಗ್ಲು ಬೈಟಾಗಿ ಮದುವನ್ನ ಅವಂದೇ ಎತ್ತಿಸಿ ಎಂಕಲು ಒಂಜಿ ವರ್ಗದ ಬೈಟಾಗಡೆ ಸುಳ್ಳು ಬಂಡ ಎಂಗ್ಲು 30 ಜನ ಸೇರುವ ಅಂತ ಒಕ್ಕಡೆ ಆ ಸುಳ್ಳು ಎಂಗ್ಲು ಪಶ್ಚಾತ್ತಾಪ ಎಂಗ್ಲು ಸುಳ್ಳು ಬಂಡದಪ್ಪ ಅಂದ್ 5 ಜನ ಸೇರ್ನೆ ಎಂಗ್ಲು ಆ 5 ಜನ ಸೇರ್ನೆ ಬೈಟಕ್ಕೆ ಎದುರು ಪೋದು ಪಂಡಿರತ್ತೆ ಅಧ್ಯಕ್ಷರು 10 ರೂಪಾಯಿ ಕಲೆಕ್ಷನ್ ಏನ 20 ರೂಪಾಯಿ ಅನ್ನ ಪೂರಾನ ಅಂಚಂದು ಆಯ್ನ 100 ರೂಪಾಯಿ ಅನ್ನ ಕಲೆಕ್ಷನ್ ನಿನ್ನೆ ಮುಟ್ಟ ಎಂಕ್ಲು ಮಿತ್ತಿರೋದು 1 ರೂಪಾಯಿ ಮಾಡೋದು ಎಂಕಲ್ಲ ಅಕೌಂಟ್ ಉಡ್ದೆ ಏನು ಏಪಲ್ ಅನ್ಪಗ ಎಂಗ್ಲು ಎಂಗೊಂದು ಅಕೌಂಟ್ ಉಡ್ ಕಾಸು ಇತ್ತ ಎಂಕಲ್ನ ಕಾರ್ಯಕರ್ತಾರೆ ದಾದ ಬಂಡ ಇತ್ತ ಈ ತಿಂಗಳು ಎಂಗ್ಲ ಕಾರ್ಯಕರ್ತನ ಇಲ್ಲ ಮೆಗ್ದಿನ ಮದ್ಮೇಣ ಐಕೆ ಯೋಜನೆ ನಮಗೆ ಆರಾಮ್ಸೆ ದೀವಲಿ ಇಲ್ಲ ಅವೊಂದುಪ್ಪುನು ಅಪಗ ದೀವಲಿ ಶಿಕ್ಷಣ ಅವೊಂದುಪ್ಪುನು ಒಂಜಿ ಕಾರ್ಯಕರ್ತ ಏರಿಯಾಗಳ ದಾಲ ಯಾರ ಬಲ್ಲಿ ಒಂಜಿ ಇಮಿಡಿಯೇಟ್ ಆಂಟ್ ಇಲ್ಲದಾಗ್ಲು ಪಣೊಂದುಪ್ಪೇರು ಇಲ್ಲದಾಗ್ಲು ಅಂಚೂರು ತಾಸ್ಪಾರಿ ಅಪ್ಪುನು ಆ ಸಂಘಟನೆ ಅಂದ ಅಂಚ ಅವೇ ಆಪುರ್ತು ನಮ್ಮ ಒಂದು ಸ್ಪಂದನೆ ಕೊರ್ಪತ್ತ ಅಪಗ ಇಲ್ಲದಾಗ್ಲು ಆ ಪಾತ್ರ ನೋತೋನ್ವೇರು ಏನು ಪಂಡ್ರ ಬಲ್ಲಿ ಇತ್ತನು ಏನು ಏಪಲ್ ಮನ್ಪ ನಮ್ಮ ಕಾರ್ಯಕರ್ತರಿಗೆ ಒಂಜಿ ಇತ್ತ ಹೆಲ್ಪ್ ದೇತುನೇರು ಮುಲ್ಪ ನಿಕ್ಲು ಕಾಸು ಕೊರ್ಪಾರು ಪತ್ತೊಂದು ಪೋಪೇರು ಅಕಲು ನನಕ್ಕೆ ಅವೇ ಬಂಗದ ಬರ್ತು ಯೂಸ್ ಮಾಡ್ಪೇರು ಆಂಡ ಕೆಲವೇರು ಗುರ್ತದೀಪೇರು ಕೆಲವೇರು ಬೊಕ್ಕ ನಮ್ಮ ಮೋನೆ ತಿರ್ಗಿದ್ಲ ತೂಪುಚೇರು ಅವು ಪಂಡ ಯಾರೈತೆ ಪನ್ಲಾಗ ನಂಜಿ ರಟ್ಟು ಮುಜಿ ಪಾರ್ಟಿ ಇಂದು ಮಲ್ದೇರು ದಯಪಣ್ಣ ಅಕುಲ್ದಾಲ ನಮ್ಮನ್ನು ಗುರ್ತದ ಇತ್ತಿಸೇರು ಬಂದನತ್ತೆ ಕೆಲವರು ನಂಜಿ ಭಾವನೆ ದಾದಪ್ಪನು ಬಂಡ ಅಶಕ್ತರು ಸಶಿಸ್ತರನಾದ ಅಕ್ಲುಂಜಿ ನಮಗೆ ಕೊರಡು ಪನ್ಪನ ಅವು ಪನ್ಪನ ಅಕ್ಲ ಪರಿಸ್ಥಿತಿ ಹೆಂಚಪ್ಪನು ಪಂಡ್ರೆ ಆಪಜಿ ಅವು ನಮ್ಮ ಊರಿಯಾಗ ಲೋಡು ಕೊರಲ್ಲ ಆಪಜಿ ಮಾತ್ರ ಕೊರಂಡಾಯೆ ನಮ್ಮ ಕೊರನೆಕೊಂದು ಸಾರ್ಥಕತೆ ಅನ್ನಂತ ರಡು ಮುಜಿ ಅಂತೂತೆ ಅಕುಲು ಪಾಪ ದುತ್ತೊಂದು ಸತ್ತೊಂದು ಎಂಕುಲ ಕೊರ್ಪನ ಎಂಕುಲಕ್ಕೆ ದೇವ್ರದಾಯ್ತು ಇದು ಅನ್ಮೂಲ ಪನ್ಪ ಈ ತಿಂಗಳು ಎಲ್ಲಂಜಿ ಐತಾರ ಅನ್ನ ಅಕ್ಕನ ಎಲ್ಲೋ ಕೇಳು ನಮ್ಮ ಜೋಸ್ತಿ ಅಲ್ಲಿ ಒಂಜಿ ಪಣ 11 ವರ್ಷ ಇಲ್ಲಿ ಉಂಟಿತ್ತನು ಪನ್ನ ಅಂತಾರೆ ಏಪ ಇಂಚ ನಮ್ಮ ಜವನೇರು ಒಂಜಿ ಮಲ್ಲ ಮಟ್ಟಡು ಒಂಜಿ ಅಮೌಂಟ್ ಒಟ್ಟು ಮಂದು ಕೊರಿಯರು ಅಯ್ಯೋ 50,000 ಅಮೌಂಟ್ ಕೊರಿಯರು ಕೂಡ ಒಂಜಿ ಫ್ರೆಂಡ್ ಸರ್ಕಲ್ ಒಂಜಿ ಉಲಾಯ್ಡು ಒಂಜಿ ಪ್ರೀತಿ ಪಂಡತೆ ಆ ಅಮೌಂಟ್ ಒಟ್ಟು ಮಂದು ಕೊರಿಯರು ದೇವ್ರದಾಯ್ತು ರೆಕಾರ್ಡ್ಸ್ ಇತ್ತು ಜಾ ಇಲ್ಲಾಗಿ ರೆಕಾರ್ಡ್ಸ್ ಇದ್ದಂದ ಟೈಮಡು ಒಂಜಿ ಮಕ್ಕಳ ಗ್ರೂಪ್ ಒಂಜಿ ಮಲ್ಲ ಲೋನ್ ಎಲ್ಲ ಐತಾರಿಲ್ಲ ಅಲ್ಲಿ ಇತ್ತಲ್ಲ ಒಂಜಿ ಕಾರ್ಯ ಮತ್ತು ಒಂಜಿ ಫಂಕ್ಷನ್ ಅನ್ನ ಪನ್ಪನು ಸಂಘಟನೆ ಆದ್ರೆ ಹೆಂಗೆ ಒಂಜಿ ಇಲ್ಲ ಅಂತ ಎಂಕ್ಲೆಗೆ ಹೋಗಿ ಭಾರಿ ಖುಷಿ ಎಂಕ್ಲೆ ಮಲ್ಲ ಸಾರ್ಥಕತೆ ಭಾವ ಅವು ಎಂಕ್ ದಪಣ್ಣ ಎನ್ನ ಅಕ್ಕ ಪನ್ಪನತ್ತು ಎಂಕ್ಲ ಸಂಘಟನೆ ನಂಜಿಂದು ಮಲ್ತಿರತ್ತ ದಪಣ್ಣ ಏತ ಕಾರ್ಯಕ್ರಮ ಆತನು ಮೂಲ ಇಲ್ಲಾಗಂದು ಕೊಡ್ತಿನಾಡು ಮದ್ಮೆಗಂದು ಕೊಡ್ತಿನಾಡು ಎಂಕ್ಲು ಮೈನ್ ಅದು ಇತ್ತೆ ಆರೋಗ್ಯ ಹುಷಾರಪ್ಪೇರು ಮದ್ದೆ ಒಂಜಿ ದೇವ್ರದ ಹೋಗ್ಲಂಜಿ ಮದ್ಮೆ ಅದು ಇಲ್ಲ ಸೇರುವೇರು ಇಲ್ಲು ಪನ್ಪನ ಒಂಜಿ ಬದುಕುಪ್ಪು ಪ್ರತಿಯೊರ್ಗೆ ಒಂಜಿ ಆಸೆ ಒಂಜಿ ಆ ಇಲ್ಲಿಂದು ಉಪ್ಪುನಾಗ ಪ್ರತಿ ಎಂಗ್ಳು ಮೂಲ ಕೊಡ್ತಿನಾಗ ಇಲ್ಲೋ ಕೆಲ ಅಂದ ಎತ್ತಿಸಿ ಪ್ರತಿಯೊರನ ಇಲ್ಲು ಇಲ್ಲೋ ಕೆಲ ಅದ ಒಂದು ಬಲ್ಪ ಅದಕ್ಕೆ ಇಲ್ಲಾಡ್ಕೊಳ್ದೇರು ನಿತ್ಯನೆಲ್ಲ ಒಂಜಿ ಕಾರ್ಯಕರ್ತೆ ಘಟಕದ ನಿತ್ಯನಾಗ ಏತು ಖುಷಿ ಉಂಡು ಈತನೇಟು ನಾವು ಮಂದಿನ ಚಿತ್ರನ ಈ ಬೇಲೆ ಅಂತೂನಾಗ ಮಸ್ತ್ ಖುಷಿ ಉಂಡು ಪ್ರಾರಂಭ ಯಾನು ತೋಂದಿತ್ತೆ ಇಂಚಿನ ಕಾರ್ಯಕ್ರಮ ಆನಾಗ
ಎನ್ನಲ ಒಂಜಿ ಪಾಲು ನೆಟ್ ಪಾಡೋಳೊಂದು ಏನು ಬಾರಿ ಖುಷಿ ಅಂಡು ಐದು ಪಕ್ಕ ವೆಲ್ ವೇಸ್ಯಾರ ಅದು ಸುಮಾರು 2-3 ವರ್ಷದ್ದು ಇತ್ತೆ ಅಯ್ಯೋ ಮಕ್ಕಳ ಕಾರ್ಯ ಚಟುವಟಿಕೆ ತೂನಗ ಬಾರಿ ಖುಷಿ ಆಪನು ನಮಕ್ ಸಮಾಜದ ಕೊರಡು ಮಣ್ಣು ಚಿತ್ತನ ಕನ ಕಟ್ಟದಿತ್ತಾರೆ ಇರು ಆ ಕನ ಕೊಂಚ ಬೇಸ್ ದಿಕ್ಕಿದ್ದಿಜ್ಜಾನ್ ಅನ್ನೋದು ಅಂಡ್ ಈ ಜವನೇರಿಗೆ ಆ ಕಾಸನ್ನು ಕೊರ ನಾವು ಸಮಾಜಕ್ಕೆ ಅರ್ಪಣೆ ಆಪಣ ಒಂದು ಇತ್ತನ ಗ್ಯಾರಂಟಿ ಇತ್ತನೇರಿಗೆ 100%. ಎಂಚ ನಂಬಿಕೆ ಇದೆಯಾರು ನಮ್ಮ ಜವನೇರನ ವ್ಯಕ್ತಿಯರು ಒಂದು ಫ್ರೆಂಡ್ಶಿಪ್ ನಮ್ಮ ಊರು ತಕ್ಕಿಲ್ಲ ಪೂರ ವರಿಯೆಲ್ಲ ನೆಟ್ಟು ದುರ್ಬುದ್ದಿದ್ದ ಯೋಚನೆ ಮಲ್ಪಂದು ನಕಲಿ ಉಪ್ಪುನು ವರಿಗೆ ಸಾಯ ಮಲ್ಪಡು ಪಂಡ ರಾತ್ರಿ ಕಾಲ್ ಮಲ್ತಿಂದಲ್ಲ ಕಾಂಡೆಗೆ ರೆಡಿ ಆಪುನ ಜವನೇರನ ಮಟ್ಟಕ್ಕಿಲ್ಲ ತುಳು ನಿತ್ಯನ ಒಂಜಿ ಕಾಲಡು ಪಾತ್ರ ಎತ್ತಂಡು ಬಜರಂಗ ದಳ ಸಂಘಟನೆ ಪಂಡವು ಪೆಟ್ಟಲು ಅಡಾಯಿ ಅನ್ಪುನಕುಲು ಅತ್ತನಾಂಡ ಪೊವೇನಕ್ಕೆ ಬಂದು ಅನ್ಪುನಕುಲು ಇಂಚಿತ್ತಿನ ಮಾತ ಪಾತ್ರೆ ಎಪ್ಪುನ ಚಿತ್ರ ಈ ಪೊರ್ತುಡ್ಲ ಆ ಪಾತ್ರೆ ಏರು ಪಂತಿ ಇರ್ತೂಲೆ ಅಕ್ಲೆ ಇತ್ತೆ ಈ ಮುಖಾಂತರ ಉತ್ತರ ಎಂಕ್ಲನ ಒಂಜಿ ಬಜರಂಗ ದಳ ಪನ್ಪೇನ ಸಂಘಟನೆ ಅದನ್ನೊಂದು ಕೇವಲ ಬಂದು ಮನ್ಪೇರತ್ತು ಅಂಚಿತ್ತನಾಂಡ ಅವನಲ್ಲ ಬೇತೆ ಪೆಟ್ರೋಲ್ ಅಡಾಯಿ ಮನ್ಪ ಸಂಘಟನೆ ಮಾತ್ರ ಅತ್ತು ಸಮಾಜಕ್ಕೆ ಅವೇತು ಲಕ್ಷನೇ ತನ್ನ ಮುಖಾಂತರವಾದ ಕೊರೋನಾ ಚಿತ್ರ ಸಂಘಟನೆ ಬರುವ ಚಿತ್ರನ ಪೆರ್ಮೆ ನಮಕ್ ಬಂಡ ತಪ್ಪ ಒಂದು ನಿತ್ಯನೇ ತುಲೆ ಇನಿಕಾನಾಗ ಎತ್ತೋ ಕುಟುಂಬದಾಗ ಅವಂಜಿ ಕಣ್ಣೀರು ವಚ್ಚುನ ಚಿತ್ರನ ಬೇಲೆನು ಈ ಘಟಕ ತಕೊಂಡು ಮಲ್ತೊಂದುಲ್ಲೇರು ಎಂಕಲ್ ಮಸ್ತ್ ಸಂಘ ಸಂಸ್ಥೆನ ಮಾತ್ರ ತಗೊಂಡುಪ್ಪ ಮಸ್ತ್ ಜನ ಆ ಪೆಟ್ಟಿಗೆ ಬತ್ತೊಂದು ಒಂಜಿ ಜಾತ್ರೆದ ಸಂದರ್ಭ ಕಾಸು ಕಲೆಕ್ಷನ್ ಮಲ್ಪುನು ಅಕ್ಲಿ ಹೋಗಿ ಲಾಭದ ಉದ್ದೇಶ ಇಜ್ಜಿಂತ್ಯನ್ನ ಅಂಡ್ ಎನ್ನರ್ದ ದಾದನಲ್ಲ ಸಮಾಜ ಕೊರಡು ಒಂದು ಚಿತ್ರನ ಆಸೆ ಮಾತ್ರ ಇಪ್ಪುನು ಅಂಚಾದು ಇನಿಕಾನಾಗ ಆಜಿ ವರ್ಷದಿಂದ ಈತ ಮಲ್ಲ ಮಟ್ಟಡೆ 44 ಲಕ್ಷದಲ್ಲ ಜಾಸ್ತಿ ಆ ಕಾಸನ್ನು ಸಮಾಜಕ್ಕೋಸ್ಕರ ಅರ್ಪಣೆ ಬಂದಿನ ಚಿತ್ರನ ಈ ಸಂಘಟನೆ ತೂನು ಎಂಗ್ಲೇ ಬಾರಿ ಖುಷಿ ಅಪ್ಪನೊಂದು ಈ ಸಂಘಟನೆ ಮಾದರಿ ಸಂಘಟನೆ ಆವಡಿ ಬಂದ ಚಿತ್ರನ ಶುಭ ಹಾರೈಕೆ ಎಂಕಲ್ನ ಆತೇಪನು ಅವು ಎಕಡೆ ಚಂದೊನ್ನೆ ಹತ್ತು ನನ್ನ ಮಾದ ಕಾರ್ಯಕರ್ತೆಯರು ಪಂಡೇರು ಒಂದು ಎಂಕ್ಲೇಡ್ದ ಅಪ್ಪನ ಚಿತ್ರನ ಬೇಲತ್ತಿ ಎಂಕಲ್ನ ಪಿರೌಡು ಮಸ್ತ್ ಜನ ಹಿಂಕ್ಲೆಗೆ ಆ ಕೇನ್ನ ಪೆಟ್ಟಿಗೆ ಆ ಕಾಸು ಗೊರ್ಪುನಕ್ಕಲ್ಲ ಮಸ್ತ್ ಜನ ಉಪ್ಪೇರು ಅಂಚಿತ್ತನ ವೆಲ್ ವಿಷರ್ಸನೆ ಪಡೆದಿನ ಎಂಕಲು ಪುಣ್ಯವಂತರು ಬಂದು ಅಕಲ್ನ ಬಾಯಿದ್ದೆ ಬೈದಂಡೆ ಅಂಚಾದು ಇಂಕ್ಲು ಇನ್ನು ಸೊಲ್ಮೆ ಕೆಮರದೊಟ್ಟಿಗೆ ಮುಂಚೆ ಘಟಕದಂಚಿ ಬಂದಾಗ ವೆಲ್ ವಿಷರ್ಸ್ ಮುಲ್ ಬೊಲ್ಲೆ ನಮ್ಮ ಎದುರಿಗೆ ಆ ಮಕ್ಕಳ ಫ್ರೆಂಡ್ ವಿಶ್ವನ್ನೇ ಬಂದು ಯಾಕಡೆ ಚಂದನ್ನೇ ಬಂಡೇರು ಆ ಒವ್ವೇ ಒಂಜಿ ಯೋಜನೆ ಉಪ್ಪುನಾಗ ವಿಶ್ವನ್ನೇ ಅರೆಡ್ದ ಆಪನ ಚಿತ್ತನ ಕಾಸನ್ನು ಫಾರಿನ್ ನಿರ್ದಿಟ ಕಡಪುರುವರಿಗೆ ಅಂಚಾದು ಇನ್ನಿ ಎಂಕಲು ಬಂದಾಗಲ್ಲ ಒಂಜಿ ಲಕ್ಷದ ಅದು ಪಣದ ಸಹಕಾರನ ಒಂಜಿ ಜಾತ ಕುಟುಂಬಕ್ಕೆ ನಮ್ಮ ಹಸ್ತಾಂತರ ಮಂದೈನಿ ಅಂಚಾದು ವಿಶ್ವನ ಫ್ರೆಂಡ್ನಕ್ಕಳು ಹತ್ತನಾಂಡ ಮಕ್ಕಳ ಸಮಾಜಕ್ಕೋಸ್ಕರ ಬೆನ್ಪುನಗಳು ಬಣ್ಣ ತಪ್ಪ ಒಂದು ಹರ್ಷಿತಾ ಈ ಬಜರಂಗ ದಳ ಸೇವಾ ಬ್ರಿಗೇಡ್ ಎಡಪದೌದ ಈ ಸಂಘಟನೆದ ಬಗ್ಗೆ ಇರ್ನ ಭಾವನೆ ಇರ್ನ ಅನಿಸಿಕೆದಾದ ಆಕ್ಚುಲಿ ಏನು ಸಂಘಟನೆದ ಪುದರ್ ಕೇಂದಿತ್ತೆ ಇನ್ನೇ ಕಣ್ಣು ಎದುರು ಎನ್ನ ತುಯಿನಿ ಆಕ್ಚುಲಿ ಈತ ಎಲ್ಲಿ ಉಂಡು ನೆಂದಿತ್ತೆ ಬಟ್ ಮಸ್ತ್ ಮಲ್ಲ ಉಂಡು ಆಯ್ತು ಪಿರೋಡು ಪುನಃ ಮಸ್ತ್ ಬಂಗನು ಅಕಲ್ ತೂತೇರು ಅಂಚಿನ ಆ ಬಂಗ ಏರ್ ಬಂಗ ಬರೋಂದಿತ್ತೇರು ಅಕ್ಲೆ ಪೂರ ಪ್ರತಿಫಲ ತಿಕ್ಕಿದಿಂಡು ಎಡ್ಡೇರು ತಿಕ್ಕಿದ್ದೀನಿ ಇನ್ನೇ ತೂನಾಗ ಎಂಗೆ ಆ್ಯಕ್ಚುಲಿ ಎಂಕಲ್ ಎಲ್ಲಿ ಅಮೌಂಟ್ ಕೊಡ್ತೀನಿ ಅವು ಅಮೌಂಟಿನ ಪಂಡ್ರಬಲ್ಲಿ ಆ್ಯಕ್ಚುಲಿ ನನ್ನೆಲ್ಲ ಮಲ್ಲ ಕೊರ್ಕ ಬಂದು ಎಂಕಲ ಮನಸ್ಸು ಅನಿಸುಂಡು నేను తూనక ననాత్ జన ముక్లే మస్త్ హెల్ప్ మన్పడు పని అన్కేను ತುಲೆ ಬಾಕಿದಾಗಲೇ ಮತ್ತು ದಾದವನ್ನ ಹರ್ಷಿತ ಬಜರಂಗ ದಳ ತಕಲ್ ಬಂದಾಗ ಒಂಜಿ ಕೇಸರಿ ಶಾಲ್ ಪಾಡೊಂದು ಕಾಂಡಿರ್ ಹಾಕೊಂಡು ಪೋಪೇರು ಬಂದು ಆ್ಯಂಡ್ ಇಂಚಿತ್ರ ಬೇಲೆ ಮನ್ಪೇರು ಬಂದ್ಪಿಂಚಿತ್ರ ಸತ್ಯ ಏರಿಗಳು ಗೊತ್ತು ಜೈತಿನೆಟ್ಟಲ್ಲ ದೇವನಾಗ ಒವ್ವೇ ಪ್ರಚಾರನ ಬಯಕಂದೆ ಒಂಜಿ ಮಲವಲ್ಲ ಸ್ಟೇಜ್ ಒಂಜಿ 20,000 ಕೊರ್ನ ಎಲ್ಲ ಬಾರಿ ಮಲ್ಲ ಕುದರ ಸಂಪಾದನೆ ಮನ್ಪುಣ ಚಿತ್ರನ ಈ ಕಾಲಘಟ್ಟಡ್ಲ 44 ಲಕ್ಷದ ಪನೋದ ಸಹಕಾರ ಸಮಾಜಕ್ಕೆ ಅರ್ಪಣೆ ಬಂದಿರತ್ತೆ ಆಂಡಲ ಒರಿಯನ ಮೋನೆಟ್ಲ ಒಂಜಿ ಗತ್ತು ಅಹಂಕಾರ ಬಂದ ಚಿತ್ರ ಇಜ್ಜಿ ಹರ್ಷಿತ ಇಂದೇನು ತೂನಗೆ ಖುಷಿ ಆಪನಿಗೆ ಮಸ್ತ್ ಖುಷಿ ಆಪುಂಡು ಆ್ಯಕ್ಚುಲಿ ನೆಟ್ ಪೂರ ಇಲ್ಲಿಲ್ಲೇ ಜವನೇ ರುಪ್ಪುನು ತೂನ ಕೂಡಲ ಖುಷಿ ಆಪುಂಡು ಎಂಕ್ಲ ಯೂತ್ಸ್ ದಕ್ಕಲ್ ಕೂಡಲ ಇಂಪ್ರೂವ್ಮೆಂಟ್ ಆ ಒಂದು ಉಲ್ಲೇರು ಪನ್ಪುನ ಎಂಕ್ಲ ಹಿಂದುತ್ವಡು ತುಲೆ ನೆಟ್ ಏರ್ಲ ಡಾಕ್ಟರ್ ನಕ್ಲು ಇಜ್ಜೇರಿ ಇಂಜಿನಿಯರ್ಸ್ ಇಜ್ಜೇರಿ ತಿಂಗಳು ಗಟ್ಲ ಲಕ್ಷ ಗಟ್ಲೆ ಬೆನ್ಪುನಕ್ಲು ಏರ್ಲ ಇಜ್ಜೇರಿ ನೆಟ್ ದಾದಾನಲ್ಲ ನಂಗೆ ಹಿತ್ತಿನ ಚಿತ್ರ ಕಾಸು ಸಂಬಲಾಡಿ ಒಂಚೂರಾನ ಸಮಾಜ ಕೊರ್ಕ ಬಂದ್ಬಿನ ಚಿತ್ರನ ಖುಷಿ ಆಯ್ತು ಯಾಕ್ಲಿ ತುಲೆ ಹರ್ಷಿತ ನಿಖಲ್ನ ಚಿತ್ರನಕಲು ಇತ್ತಂಡ ಈ ಸಂಘಟನೆ ನಾತ್ ಬುಳೇರ ಸಾಧ್ಯ ಉಂಡು ದುಂಬರುಡು ನಾನಲ್ಲ ಖಂಡಿತ ಥ್ಯಾಂಕ್ ಯು ಹರ್ಷಿತ ಥ್ಯಾಂಕ್ ಯು ಸಮಾಜಗೋಸ್ಕರ ಬೆನೊಂದು ಪುನಶ್ಚಿತ್ತನ ಸಂಘಟನೆ ಧರ್ಮ ರಕ್ಷಣೆಗೆ ಬೋಡಾದ ತನ್ನ ಜೀವ ಉಪ್ಪುನಾಡೆ ಮುಟ್ಟಲ ಹಿಂದುತ್ವಗೋಸ್ಕರ ಇಂಕಲು ಹೋರಾಟ ಮಲ್ಪ ಚಿತ್ತನ ಜವನೇರ್ನ ತಂಡ ಒಂದು ಬಜರಂಗ ದಳ ಸೇವಾ ಬ್ರಿಗೇಡ್ ಎಡಪದೋದ ತಂಡ ಪಂಡ ತಪ್ಪ ಒಂದು ಚಂದನ್ನ ನಮ್ಮ ಸೇವಾ ಕೈಂಕರ್ಯದ ಬಗ್ಗೆ ಪಾತ್ರರೊಂದು ಪೋಂದಿಲ್ಲ ಅವೇ ಏಕಡೆ ಹರ್ಷಿತರ ಪನ್ನೊಂದಿತ್ತಿಲಕ್ಕನೆ ಬಜರಂಗ ದಳ ಪಣ್ಣಾಗ ಅವು ಕೇವಲ ಅಗ್ಲ ಶಾಲ್ ಬರೆದು ತಿರುಗುನಕಲು ಅತ್ತಂಡ ಜೈಕಾರ ಮಾಡೋದು ಪೋಪಿನಕಲು ಅಂಡ್ ಇಂಚಿತ್ತಿನ ಸಮಾಜಮುಖಿ ಬೇಲೆಲ್ಲ ಮಲ್ಪೇರು ಬಂದಿತ್ತಿನ ಪರಮ ಸತ್ಯ ಯಾರಿಗೆಲ್ಲ ಗೊತ್ತಿಚ್ಚಿ ಒಂಜಾತು ಜವನಿರುಲ್ಲೇರು ಒಂಜಾತು ಬಜರಂಗ ದಳತ
ಬೈಟಕ್ಕಿಗೆ ಬರೋಡು ಪಂಚಿತ್ತನ ಒಂಜಿ ಪಾತ್ರ ಬಂದಾಗ ಏರು ಮಾರೆ ಬತ್ತು ಕುಲ್ಲುನು ನಿಕಲ್ ನವ್ಯತೆ ಎಪ್ಪತ್ತುಂಡಲ್ಲ ಕುಲ್ಲುನು ಪಾತ್ರನು ಪೋಪಿನಿ ಅಂಡ ಬಜರಂಗ ದಳದ ಬೈಟಕ್ಕಿಗೆ ಸೇರಿ ಬುಕ್ಕ ಗೊತ್ತಾಪಿನಿ ಬಜರಂಗ ದಳ ದಾದ ಬಂತು ಫಸ್ಟ್ಗೆ ಅದು ನೇಪಾಳ ಹರಿಶರ ಬಂದಪ್ಪ ಎಂಕಲ್ಲ ಪಂತಿನ ಹರಿಶನೊಟ್ಟಿಗೆ ಚಂದನೊಟ್ಟಿಗೆ ಹತ್ತು ಬೇತಕ್ಕನೊಟ್ಟಿಗೆ ಸೇರೊಚ್ಚಿ ಕೇಸ್ ಹಾಪುನು ಅಕ್ಕಲು 74 ಪೆಟ್ಟುಗಾಲ ಟೈಮ್ ಇದು ಎಂಗಳ ಕೆಬಿಟ್ಟು ಕೇಂದಿನ ಅಂಚಾದ ಎಂಕಲಿಲ್ಲದ ಅಕ್ಕಲು ಆಡಿ ಅನ್ನ ಆಡಿ ಅಮ್ಮ ಆಡಿ ನಿಮುಟ ಬಂತು ಸೇರು ತಗೊಂಡ ಈ ಪೋಚ್ ಐಕಾದು ತಗೊಂಡು ನಮ್ಮ ಹಿಂದುತ್ವಗೋಸ್ಕರ ಬಂದ್ಬಿಡು ಅದು ಹರಿಶನ ಇಲ್ಲದ ಅಕ್ಕಲು ನಮ್ಮ ಕಾರ್ಯಕರ್ತ ಕೇಸ್ ಹಾತಿನ ಮಾತ್ರ ಒಂಜಿ ದೂರದೃಷ್ಟಿ ಬಂಡ ಸೇವಾ ಸುರಕ್ಷಾ ಸಂಸ್ಕಾರ ಪನ್ಪುನ ಸೇವೆ ಪನ್ಪುನ ಇತ್ತೆ ಒಂದು ಸಂಸ್ಕಾರ ದೃಷ್ಟಿ ಬಂಡ ಸತ್ಸಂಗ ಮಂತೊಂದುಲ್ಲ ಸುರಕ್ಷೆ ಪನ್ಪುನ ವಿಷಯ ಎಡಪದ ಶಾಖೆ ಪಂಡ ಒಂಜಿ ಬಲಿಷ್ಠ ಶಾಖೆ ದಯಪಂಡ ಮುಲ್ತ ಕೇಸ ಇಲ್ಲಕ ದಯಪಂಡ ಗೋದೇಶ ಮಲ್ಲ ಲವ್ಜಿ ಅದು ಮತ್ತು ಗೋದೇಶ ಪ್ರಮುಖ ಪಾದಿರ್ತದೆ ಇಂಚಪ್ಪನಾಗ ಈ ನಮ್ಮ ಸೇವಾ ಕಾರ್ಯಕ್ರಮ ಸ್ಟಾರ್ಟ್ ಆದ ಬಕ್ಕ ಹೆಚ್ಚಿನ ಕಾರ್ಯಕರ್ತರು ಜೋಡಣೆ ಯಾರು ಸ್ಟಾರ್ಟ್ ಆಯ್ರು ಜೋಡಣೆ ಯಾರು ಸ್ಟಾರ್ಟ್ ಆಯ್ರು ಬಂಡ ಕೆಲವರನ್ನ ಇಲ್ಲಡ ದಾದಪ್ಪನ ಉಂಡ ಎಂಗ್ಲಿದ ಪಣ್ಣ ಪನ್ಪ ನಿಕ್ಲೊಂದು ಕೇಸ್ ಮತ್ತು ಉಲೋಗ್ಲೋಡ ಅಪ್ಪ ಬುದ್ಧಿ ಬರ್ಪುನ ಅಂತ ಎಲ್ಲ ತತ್ತದಲ್ಲಿ ಹಾಕಲು ಎಂಗ್ಲೊಟ್ಟಿಗೆ ಎತ್ತನಲ್ಲ ಆ ಕೇಸ್ ತಪ್ಪನೆ ಎಂಕ್ಲ ಮೇಲ್ಪಾಡು ಅಂತ ನಾಕ್ಲಿಂದ ದೇಪನ ಹಾಕ್ಲಿ ಇಲ್ಲದ ಪರಿಸ್ಥಿತಿ ಹೆಂಚಪ್ಪ ಬಂಡ್ರೆ ಊರೇ ಬೆನೊಂದುಪ್ಪೆ ಪಾಪ ಇಲ್ಲದ ಒಂದು ಕೇಸ್ ಅಂದನಕ ಜೈಲು ಗುಲ್ಯ ಬಂದನಕ ಅಲ್ತಿಲ್ಲದ ಪರಿಸ್ಥಿತಿ ಹೆಂಚಪ್ಪು ಇತ್ತ ಕಾರ್ಯಕರ್ತನ ಜೋಡಣೆ ಅದ ಮಸ್ತ್ ಕಾರ್ಯಕರ್ತರು ಇಲ್ಲಿ ಇತ್ತೇ ನಮ್ಮ ಘಟಕ ಟೋಟಲ್ ಅಚ್ಪ ರೀಚ್ ಉಳ್ಳೇರು ನಮ್ಮ ದುರ್ಗವಾಹಿನಿಲ ದುರ್ಗ ಮಾತೃಮಂಡಲಿ ದುರ್ಗವಾಹಿನಿ ದುರ್ಗಂದ ಒಂದು ಅನ್ಪಂಡ ಹೆಂಗಲ ಕಾರ್ಯಕ್ರಮ ಅದು 25ನೇ ಮಾಸಿಕ ಯೋಜನೆ ಅನಕ ನಮ್ಮನಂಜಿ ಫ್ರೆಂಡ್ನ ಆನ ಮಿಸ್ಸಸ್ನ ಮಿಗ್ದಿನ ಬಾಲ ನಮ್ಮನ ಮೆಗ್ದಿ ತೀರಿಯರು ಆ ಬಾಲ ಪೆದ್ದು ತೀರಿಯರು ಆ ಬಾಲನ ಅಮ್ಮೆಯನ್ನು ಮಾರ ಬಿದ್ದಾಡಿಯರು ಅವೆಂಕ್ಲ ವಿಚಾರ ಗೊತ್ತಾನ ಯಾಲರಿಸಲ ಒಂಜಿ ಆಟದ ಅನ್ನೋಳು ಗೋಪಾಲೇಶ್ವರ ದೇವಸ್ಥಾನ ಜಾತ್ರೆ ಸ್ವಲ್ಪ ಕಂಡುಡುಪ್ಪನ ಆಯನ ಕೈಟ್ ಕೂಡ ಒಂಜಿ ಬಾಲೆ ಉಂಟು ಒಂದು ಬಾಲೆ ಏರು ಬಂದಾಗ ಒಂದು ತುನ ವಿಚಾರ ಗೊತ್ತಾನ ಅಪ್ಪಗನ ಹರಿಸರ ಬಂಡು ಈ ಬಾಲೆಗೆ ದಾವ ಮಲ್ಪೊಂಡಮ್ಮ ಅಂತ ಅಂಚನಾಗ ಪಾತಿರ್ನ ಪನ್ನೊಂಡು ಎಲ್ಲಂಜಿ ನಮ್ಮ ಪನ ಮಿತ್ತದ ಹಿರಿಯರ್ನಾಕಲ ಸೂಚನೆ ಎತ್ತನು ಈಗಲ್ಲ ಟ್ರೋಲಿ ಬರ್ತೆ ಆತಜಿ ವಿಶ್ವ ಪರಿಷತ್ ಬಜರಂಗದಳ ಜಯಶ್ರೀರಾಮ್ ಶಾಖೆ ಇತ್ತಿನ ಅಂತಂದ ವಿಶ್ವ ಪರಿಷತ್ ಬಜರಂಗದಳ ಮಾತ್ರ ದುರ್ಗಾ ಜಯಶ್ರೀರಾಮ್ ಶಾಖೆ ಆತಿಸಿ ಆ ದಿನನೇ ಆ ಪೊನ್ನು ಬಾಲಿಗೆ ಬರ್ಪುನು ಐತೊಟ್ಟಿಗೆ ಒಂಜಿ ಮಲ್ಲ ಮಟ್ಟಡು ಆ ಬಾಲೆಗೆ ಅಮೌಂಟುಲ ಒಂಜಿ ಶಾಖೆ ಎಲ್ಲ ಓಪನ್ ಅನ್ಪಗ ಅಂತ ದೇವ್ರ ದಯಟ್ಟು ಮದುವನ್ನ ಎಂಗ್ಲ ಆ ಬಾಲೆಗೆ ಎಂದಿತ್ತ ಪಣ್ಣ 1 ಲಕ್ಷ ಅಮೌಂಟನ್ನು ಕೊರೋಡು ಅಂತ ಆತನಾಗ ನಮ್ಮ ವೆಲ್ವಿಷಾರಿ ಪಂಡೆ ಮೇರ್ಗಂಗಾನೆ ಅಮೌಂಟ್ ಕೊರೊಚ್ಚಿ ದೇಪಣ್ಣ ಆ ಬಾಲೆನ ತಾಂಕುರಣ ಮಲ್ಲ ಹಾಕಲು ನಮ್ಮ ಇಟ್ಬೋದು ದೂರದೃಷ್ಟಿ ತೂದಾಗಲೇ ನಮ್ಮ ಅಂದು ಮನ್ಪುನ ತಪ್ಪು ಬಾಲೆ ಬರ್ಚಿ ಆ ಬಾಲೆಗೆ ಒಂಜಿ ಇನ್ಸೂರ್ ಮನ್ಪುಗ ಬಾಲೆಗೆ ಒಂಜಿ ಇನ್ಸೂರ್ ಮನ್ಪುಗ ಎಡ್ಡೆ ವೆಚ್ಚ ನಂಗೆ ಬಾರಿ ಖುಷಿ ಅನು 75,000 ಇನ್ಸೂರ್ ಮಂತ ಆ ಬಾಲೆಗೆಲ್ಲ 18 ವರ್ಷ ನಾವು 3 ಲಕ್ಷ ದಿಕ್ಕೊನು ಆ ಇಲ್ಲದಾಗಲ ಒಂಜಿ ಮದ್ಮೆದ ಖರ್ಚೆ ಅಂಡೆ ಐತೊಟ್ಟಿಗೆ 25,000 ಕೈಟು ಕೊರಿಯ ಆ 25,000 ಪಾಪ ಹಾಕಲು ಹಾಕಲು ಬತ್ತ ನಮಗೆ ಲೆಕ್ಕ ಕೊರೋಡು ಅಂದಿಚ್ಚಿ 25,000 ಬತ್ತದ ಹಾಕಲು ನಮ್ಮ ಬಂಗಾರದ ಬಾಲ ಬಂಗಾರದ ಚೀಟಿನ ನಂದು ಕೊರಿಯ ಅಯ್ಯೋ ಪಣ್ಣ ಹೆಂಗೆ ಪಿದೆ ಹಿಡಿದು ಬಣ್ಣ ಬಂದಿತ್ತೀರ ಆಗಲೇ ದಾದ ಕೊರ್ನಿ ಯಾಕೆ ಹೊಡೆದೊಟ್ಟ ಬನ್ನಿ ಪಾಪ ಆ ಬಾಲೆನ ತೂಪುನೇ ಮಲ್ಲ ಹಾಕಲು ಐತೊಟ್ಟಿಗೆ ಕೆಲವೊಂದು ಒಂದು ಬಾತೆ ನಾ ಎಂದೇ ಬನ್ನಿ ಆಯ್ತು ಕೆಲವರು ನಮ್ಮ ಆ ಬೇಲೆ ಹಾಕಲು ಮಲ್ಪುಜೇರಿ ಪೇತಕ್ಲಿಗೆ ಇಂದು ಬಾತೇರು ಆ ದಿನ ದೇವರ ದಯಟ್ಟು ಮಲ್ಲ ಸಂಖ್ಯೆ ಒಂಜಿ ಸಂಖ್ಯೆ ಆಡು ಆ ದಿನ ದುರ್ಗಾ ಲೋಪನ ಆಡು ನಮ್ಮ ನೆಚ್ಚಿನ ಶಾಸಕರು ಫೈರ್ ಬ್ರ್ಯಾಂಡ್ ಭರತನ ಬತ್ತಿತ್ತೀರು ಆರ ಮುಖಾಂತರ ಕೊರಿಯ 75,000 ಇನ್ಸೂರು 25,000 ಐತೊಟ್ಟಿಗೆ ನೆಸ್ದ ನಮ್ಮ ಸಾದಿ ಎದುರು ಪೋಂಡು ಆ ಕೊರೋನಾ ಟೈಮ್ ಬಿಡೋವಾಯಿನಿ ಅದಕ್ಕೆ 5ನೇ ಮಾಸಿಗೆ ಮದುವನ್ನ ಈರೆತ್ತಾರೆ ಈಗಿನ ಕನ್ನಡನ ಇರಿದು ತುಯ್ಯಾರು ಫಸ್ಟ್ ತಿಂಗಳು ಫಸ್ಟ್ ವಾರಡು 16 ಫ್ಯಾಮಿಲಿಗೆ 3 ಲಕ್ಷ ಅಮೌಂಟ್ ಕೊರಿಯ ಅಷ್ಟು ನೆಸ್ತ ಐತಾರ ಇರ ಮುಖಾಂತರನೇ ವಿಶ್ವ ಪರಿಷತ್ಗೆ 25,000 ಅನ್ನದಾನ 25,000 ಕಾರ್ಯಕರ್ತನ ಚಿಕ್ಕಪ್ಪಗೆ ಆ್ಯಕ್ಸಿಡೆಂಟ್ ಆನೆ ಕೊರಿ ತೆಲ್ಲಂಜಿ 75ನೇ ಮಾಸಿಗೆ ಬರೋನು ಮದುವನ್ನ 2 ಪಂತೆ ತುಂಬೆ ಆ ಡೇಟನ್ನು ಫಿಕ್ಸ್ ಮಾಡಿಲ್ಲ ದಯಬಂಡ ಎಲ್ಲಂದ ಫಂಕ್ಷನ್ಗೆ ಹೀರೇ ಬೋರ್ಡ್ ಬಂದು ಎಲ್ಲಂದ ಎಂಗಳ ಯೋಚನೆ ಅದನ್ನು ಬಂಡ ಒಂಜಿ 10 ಫ್ಯಾಮಿಲಿಗೆ ಕೊರಡು ಬಂದು ಒಂಜಿ 25,000 ಕೈತೊಟ್ಟಿಗೆ ಈ ಪಂಡರದ ರಕ್ತದಾನ ಬಂದ್ಪುನ ಮಲ್ಲ ಅಭಾವ ಒಂದು ನಿತ್ತೆ ಎಲ್ಲಂಜಿ ಮಲ್ಲ ಮಟ್ಟಡು ಒಂಜಿ ಬೃಹತ್ ರಕ್ತದಾನ ಶಿಬಿರ ಮನ್ಪಡೊಂದಿಲ್ಲ ಐಕೆ ಒಂಜಿ ವಿನಂತಿ ದಯಬಂಡ ನಮ್ಮ ಕಾರ್ಯಕರ್ತರಿಲ್ಲ ರೈತೊಟ್ಟಿಗೆ ಪೂರೆಲ್ಲ ವೆಲ್ವಿಷರ್ ನಕ್ಲು ಜೋಡಣೆ ಅದು ಒಂದು ಎಂಗ್ಲ ಸಂಖ್ಯೆ ಉಂಟು ಈತ ಎಜೆ ಹಾಸ್ಪಿಟಲ್ ನೆಟ್ಟು ಜವಾಬ್ದಾರಿ ಅನ್ನೋ 100 ಎಂಗ್ಲ 200 ಸಂಖ್ಯೆ ರೀಚ್ ಔಟ್ ಬಂದು ಸಂಘಟನೆ ಬರೋ ದಿನ ಬಂದಿಲ್ಲ ಈ ಕಾರ್ಯಕರ್ತರು ನಮ್ಮ ಪೂರ ಸೇರಿದೆ ಅಲ್ಲೊಂದು ಕಾರ್ಯಕರ್ತೆ ಲಾಸ್ಟ್ ಟೈಮ್ ನಡೆದ ನೀರೇ ನಿಂತಾರೆ ಅಂಗಾಂಗ ದಾನ 130 ಜನ ಮುಲ್ತ ಕಾರ್ಯಕರ್ತರು ಅಂಗಾಂಗ ದಾನದ ಒಂದು ಮುಂದೆ ಅವೋ ಆಡು ಶ್ರಮದಾನ ಆಡು ಈತ ಎದುರು ಪಾರ್ದಿನ ಬಂಟಿಂಗ್ಸ್ ಖಾಲಿ ಒಂದೇ ಗಂಟೆ ಪ್ರತಿ ಏನ್ ಪಂಡದೆ ಮುಲ್ತ ಕಾರ್ಯಕರ್ತನ ಜವಾಬ್ದಾರಿ ಬಂದ್ಬಂಡದೆ ಅವು ಭಯಂಕರ ವಿಶೇಷತೆ ಒಂಜಿ ಕೆಲವರು ಅನ್ನಕ ಕಾರ್ಯದಕ್ಕೊಂದು ಶಾಲ್ ಪಾಡ್ದುಕೊಳ್ದೆ ಯಾಕೆ ಬಣ್ಣ ಸಂಘಟನೆ ಗಂಧಗಾಲಿ ಗೊತ್ತುಪ್ಪುಜಿ ಶಾಲ್ ಬಣ್ಣ ಅನ್ ಸಂಘಟನೆ ಅಂತ ಆ ಸಂಘಟನೆ ಎದ್ದು ಬಂಗೊಂಡು ಎದ್ದು ಜವಾಬ್ದಾರಿ ಅದೊಂದು ನಂದೊಂದು ಮುಲ್ತ ಕಾರ್ಯಕರ್ತ ಅಂತ ಕಲ್ಪು ದಯಬಣ್ಣ ಮುರನೆ ಆ ಬೇಲೆ ಆನಾಗ ಕಾರ್ಯಕರ್ತರು ತೂತೀರು ಬಿದ್ದದಾಗ್ಲೂ ತೂತೀರು ಮಕ್ಕಳು ಇಂಚಿನ ಒಗ್ಗಟ್ಟು ಬಂತು ಬತ್ತು ಪನ್ನಾಗ ಆ ನಿಕಲ್ ಒಂದು ಟೀಮ್ ಎಂಗ್ಲು ಮನ್ನ ಅನ್ಪು ಎನ್ನ ನಮ್ಮ ಟೀಮು ಜವಾಬ್ದಾರಿ ಮಾತ್ರ ಒಪ್ಪನು ಪೂರರೆಗೆ ಸೇವಾ ಸುರಕ್ಷಾ ಸಂಸ್ಕಾರ ಚಿತ್ರನ ತತ್ವದ ಅಡಿಟ್ ಉಂಡಾಯಿನ ಚಿತ್ರನ ಸಂಘಟನೆಯು ಬಜರಂಗದಳ ಇನಿ ಕಾನಕ ಬಜರಂಗದಳ ಸೇವಾ ಬ್ರಿಗೇಡ್ ಬಂದ ಚಿತ್ರನ ಈ ಕೂಟದ ಅದೊಂದು ಸಮಾಜಮುಖಿ ಕ್ಷೇತ್ರ ಮೆನ್ಕೊಂಡು ಚಿತ್ರನ ಕೂಟ ಬಣ್ಣ ತಪ್ಪ ಒಂದು
ಕೆಲವರು ಮತ್ತೆ ಏನದು ಪರ್ ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ಇತ್ತು ಟೆಂಕಲು ಬೇತೆ ಬೇತೆ ಎಪಿಸೋಡ್ ಮತ್ತು ತಿಪ್ಪ ಇನ್ನು ಮಕ್ಕಳು ಹಿಂದುತ್ವದ ಬಗ್ಗೆ ದಾಯ ಪಾತಿರ್ದೇರು ಬಂದು ಇಂಗ್ಳು ಇನ್ನು ಹಿಂದುತ್ವದ ಬಗ್ಗೆ ಪಾತಿರ್ದಿನತ್ತೆ ಒವೇ ಜಾತಿಯವಡು ಒವೇ ಧರ್ಮದ ಕುಲವಾಡು ಈ ಸಮಾಜಕ್ಕೆ ದಾದನಲ್ಲಿ ಕೊಡುಗೆ ಕೊರಪೆ ಬಂದರೆ ಆಯನ ಧರ್ಮನ ತೂಪುಜ ಎಂಕಲು ಖಂಡಿತವಾದಲೇ ಎಂಕಲು ಎಂಗಳ ಕ್ಯಾಮರಾದೊಟ್ಟಿಗೆ ಅಕ್ಲೇನೆ ಸಮಾಜಕ್ಕೆ ಪರಿಚಯ ಮಲ್ಲ ಚಿತ್ರ ಮಾರಿ ಮಲ್ಲ ಬೇಲೆನೆ ಎಂಕಲು ಖಂಡಿತವಾದಲೇ ಪಗ್ಲ ಮನ್ಪ ಚಂದನ್ನ ಅವಡತ್ತಂಡ ಎಡಪದೋದ ಮಾತು ಸಂಘಟಕ ಕಾರ್ಯಕರ್ತರ ಅವಡೆ ಸಾವಿರ ಸೀಮೆಯನ್ನು ಕಾಪನ ಚಿತ್ರ ಪುರಲ್ದ ಅಪ್ಪೆ ರಾಜರಾಜೇಶ್ವರಿ ಅಮ್ಮನ ಆಶೀರ್ವಾದ ಅನುಗ್ರಹ ಈ ಕಡೆ ಗಂಗನೆ ಪಣ್ಲಕ್ಕನೆ ಎಂಗ್ಲೆ ಉವೇವಂಜಿ ಬೇಲೆ ಮನ್ಪನಗಳ ಸ್ವರೂಪ ಆದರ್ಶ ರಾಮದೇವಿಯರು ಬಂದು ಪ್ರಭು ಶ್ರೀರಾಮಚಂದ್ರನ ಆಶೀರ್ವಾದ ಅನುಗ್ರಹಲ ನಿಕಲ್ ಮಿತಿ ಸದಾಕಾಲ ಇಂಚೆ ನಿಪ್ಪಡಿ ಬಂಗ ಬತ್ತಿನ ಪೊರ್ತುಗು ಅಪ್ಪೆಂಕನ್ ಕಾಪಲೆ ಬಂದು ಲೆಪ್ಪನ ಚಿತ್ತನ ಕಟೀಲ್ದ ಕ್ಷೇತ್ರುಡು ನೆಲೆಯನ್ನು ಚಿತ್ತನ ಅಪ್ಪೆ ಉಳ್ಳಾಳ್ತಿ ನನಾತಿನ ಚಿತ್ತನ ಸಮಾಜಮುಖಿ ಕ್ಷೇತ್ರುಡು ಮೆನ್ಕುನ್ನ ಚಿತ್ತನ ಅವಕಾಶನೇ ಒದಗಿಸವಾಡುವ ಚಿತ್ತನ ಶುಭ ಹಾರೈಕೆದ ಒಟ್ಟಿಗೆ ಆಯ್ನತ್ತು ಬೇಗ 5 ಲಕ್ಷದ ಪನೋದ ಸಹಕಾರ ನಿಕಲ್ನ ಕೈಡ್ದು ಆವಾಡು 75 ಆ ಮಾಸಿಕ ಯೋಜನೆದ ಸಂಭ್ರಮಲ ಆಯ್ನತ್ತು ಬೇಗ ಈಡೇರಾಡು ಪಂಪನ ಚಿತ್ತನ ಆಶಯದ ಉರುಟು ಇತ್ತೊಂಜಿ ಕೊಡೊಂಜಿ ಎಂಕ್ಲ ಹೆಜ್ಜೆದಿ ಇತ್ತು ದಾದ ಪಂಡ ಇತ್ತೆ ಪಂಡದೆ ಎಂಕ್ಲ ಪಾರ್ಟಿ ಗೀಟಿ ಆಪುನ ಅಂಚೆ ಪಾತಿರಂತ ಇತ್ತು ಒಪ್ಪುರು ಒಂತುದು ನಿತ್ತೆ ಇತ್ತೆ ದಾದ ಪಂಡ ಎಂಕ್ಲೊಂಜಿ ಕಾರ್ಲರ್ ಕುಕ್ಕೊಂದ್ರೆ ಮಾಡೋ ವಿಷಯ ಪಂಡ ಆ ಒಂದು ವಿಶೇಷ ಚೇತನ ಶಾಲೆ ಆ ಶಾಲೆಗೆ ಎಂಕ್ಲು ಒಂದು ಅನ್ನದಾನದ ಒಂದು ಮಂತಲ್ಲ ಪ್ರತಿ ಇತ್ತೊಂದು 4ನೇ ಇನ್ನಿತ ಸೇರಿದು 4ನೇ ಹೆಜ್ಜೆ ಬಂದಿಲ್ಲ ಪೂರ ಇಲ್ಲೇರು ಪೂರ ಮಲ್ಲ ಸಂಖ್ಯೆ ಬರ್ಪರ್ ಬಂದೊಂದು ಒಂದು ನಾನು ದುಂಬುಡು ನಮ್ಮ ಪೂರ ಕಾರ್ಯಕರ್ತರು ಏನಂತ ಬಣ್ಣ ಆ ಒಂದು ಸಂಸ್ಥೆಗೆ ನಮ್ಮ ಆಯನಂತಿನ ಪೋಗ ನೆಕ್ಸ್ಟ್ ಒಂದು ಯೋಚನೆ ಮಾಡಲ್ಲ ಆ ಸಂಸ್ಥೆಗೆ ಒಂದು ಮಲ್ಲ ಮಟ್ಟದ ಅಮೌಂಟ್ ಕೊರೋಡು ಬಂತು ದಯಬಣ್ಣ ಏನು ಪೂರ ಹೇಳೋ ಬಂದ್ಬಿಡು ಆ ಒಂದು ಶಾಲೆ ಬಲೆ ದಯಬಣ್ಣ ಎಂಗ್ಳು ಫೋನಾಗ ಎಂಗ್ಲಿಗೆ ಗೊತ್ತಿತ್ತಿச்சு ಏನು ಬಣ್ಣ ಯಾನಾದ ಪರ್ಸನಲ್ಲ ತಂಜಿ ಮೂಲು ಶಕ್ತಿನಗರ ಒಂದು ಸಾನ್ನಿಧ್ಯ ನೆಕ್ಕೆ ಬೋದಿತ್ತೆ ಬೊಕ್ಕೊಂಜಿ ಇಲಾಶ್ರಮನ್ನು ಪೆಣ್ಣ ಬಾಲ್ಯ ಬರ್ಕೊಂಡು ವೃದ್ಧಾಶ್ರಮ ಪುರ್ಕೋಡಿ ಬೋದಿತ್ತು ಮತ್ತು ಎಂಕ ಅಡೆ ಬೋನಾಗ ದಾದನಂಜಿ ಎಂಕ್ಲೆ ಮಾರಿಂದು ಅನ್ನೋದು ದಯಬಣ್ಣ ಅಂಗವಿಕಲ ಪ್ಲಸ್ ಬುದ್ಧಿಮಾನ ಜೋಕುಲು ಆ ಜೋಕ್ಲಿನ ತೂಪುನಂಚಿನ ಪೇಷನ್ಸ್ ಎಂಗ್ಲೇ ಬಾರಿಂದಾನು ಅಪಗಾಣ ನಮ್ಮ ಸಂಸ್ಥೆದಾಗಲಿ ಈ ಸಂಸ್ಥೆಗೆ ದಾದಲ್ಲ ನಂಜಿ ಮನ್ಪೊಡು ಬಂದು ಒಂದು 4ನೇ ಹೆಜ್ಜೆ ಇನ್ನಿತ್ತ ಇನಿ ಮಾದರಿ ಸಂಘಟನೆ ಆತ ನಿಕಲ್ನ ವಾತ ಸಂಘ ಸಂಸ್ಥೆದಕ್ಲೆಗೆ ಬೇತೆ ಬೇತೆ ಊರೋಡು ಮಸ್ತ್ ಕ್ಲಬ್ ಮತ್ತು ಪುಣ್ ಮಸ್ತ್ ಸಂಘ ಸಂಸ್ಥೆಲು ಪುಣ್ ಅಕ್ಲೆಗೆ ಕೆಬಿ ಪಾತಿರದ ಆದ ಈ ಮುಖಾಂತರವಾದ ಚಂದ್ರಣ್ಣ ಕೆಬಿ ಪಾತಿರದ ಆದ ಬಣ್ಣ ಪ್ರತಿ ಕಡೆಲ್ಲ ಏನಂಜಿ ಪನ್ಪುನಾಗೇನೆ ಒಂದು ಕ್ರಿಕೆಟ್ಗೆ ಒಬ್ಬನಾಗ ಮಲ್ಲ ಯೂನಿಟಿ ಪುಣ್ ಅವನಿಗೆ ಜೋಸ್ತಿಗತೆ ಪುಟ್ಟನ ಮಾತ್ರ ಅಲ್ಪ ಸಂಘಟನೆ ಆಪಿನಿ ಸಂಘಟನೆ ಮಂದು ಜೋಸ್ತಿಗತೆ ಅವನ ಆ ಜೋಸ್ತಿನ ಒಡನಾಟಾಡು ಅವನ ಇಂಚೆ ಮನ್ಪುಗ ಪನ್ಪನ ನೆಟ್ಟು ಒಕ್ಕ ಒಂಜಿ ಸಂಘಟನೆ ಆಪುನು ಫಸ್ಟ್ ಒಂಜಿ ಕ್ಲಬ್ ಅಂದು ಒಪ್ಪುನು ಎಂಕ್ಲೆಲ್ಲ ಕ್ಲಬ್ ಇತ್ತಿನ ಹೋಗ್ಲಿ ತಮ್ಮ ಎಂಗ್ಲು ಏಮಿತ್ತಿರ ಪನ್ಪನ ಒಂದು ಸಂಘಟನೆ ಎತ್ತನು ಅವನು ಲಾಸ್ಟ್ಗೆ ಅದು ರಡ್ಡ ಟೀಮ್ ಅನ್ಬೋದು ನೆಕ್ಕು ಲೋಡ್ ಆಯ್ನಕ್ಕೆ ಅದು ಬರ್ಕಾಸ್ ಮಂತಿತ್ತೇನು ಸಂಘಟನೆ ಉಂಟು ಫಸ್ಟ್ಗೆ ಅದು ಅನ್ಬೋದು ಬಂದ ಒಂದು ಜವನರಿಗೆ ಪ್ರತಿ ಒಂದು ಯಂಗ್ಸ್ಟರ್ನ ಕ್ಲುಪ್ಪೇರು ಪ್ರತಿ ಕಡೆ ಸಂಘಟನೆ ಮಂತ್ನೆ ಸಂಘಟನೆ ಮಂದು ಫಸ್ಟ್ಗೆ ಅದು ಹೊರ ಬಂದಾಗ ಸೇವಾ ಕಾರ್ಯಕ್ರಮನ ಇಜ್ಜಿ ಮನಸ್ಥಿತಿ ಮುಲ್ತಲೆ ಕಪ್ಪುಜಿ ಫಸ್ಟ್ಗೆ ಅದು ಎಲ್ಲೇ ಮಟ್ಟಾಡು ದಯವ ನೀರೇ ಗೊತ್ತುಪ್ಪು ನಮ್ಮ ಓಮಂಜೂರ್ದ ಸೇವಾ ಬ್ರಿಗೇಡ್ ಅಕ್ಲು ಮನ್ಪುನ ಏನು ಪಂಡ ನಿಕ್ಲು ಐಟು ಪಿರ ಬರೋಚಿ ದಯವ ಮಲ್ಲ ಅಮೌಂಟ್ ಅನ್ನು ಎಂಕ್ಲು ಫಸ್ಟ್ ಕೊಡ್ತೀನಿ ಆತಿ ಇತ್ತು ದೇವ್ರದ ಡಾಕ್ಲು ಮಲ್ಲ ಮಟ್ಟಾಡು ಬಂದಲ್ಲಿ ಒಂದು ನಿದರ್ಶನ ಅಕ್ಲು ಇತ್ತೆಲ್ಲ ಬಂದ್ಬರಿ ಎಂಕ್ಲು ಇತ್ತೆ ಪಂಡ ಎಂಚ ಎಂಕ್ಲೆಗೆ ಮಾದರಿ ಏರ್ ಪಂಡ ಮಂಜನ ಸೇವಾ ಬ್ರಿಗೇಡ್ ಅಮೃತ ಸಂಜೆ ಅಕ್ಲು ಇತ್ತೆ ಹೋಲ್ ಪಂಡ ಮಾದರಿ ಎಂಕ್ಲೆಗೆ ಭಜನದಲ ಸೇವಾ ಬ್ರಿಗೇಡ್ ಅಂತ ಎಂಕ್ಲೆ ಪಂಡ ಆ ಭಜನದಲ್ಲ ಪನ್ಪುನ ಬುದಾರೆ ಎಂಕಲ ಒಂದು ಬಜರಂಗ ದಳ ಸೇವಾ ಬ್ರಿಗೇಡ್ ರಿಜಿಸ್ಟರ್ಡ್ ಎಡಪದೋದ ಕಾರ್ಯಕರ್ತೆಯರನ್ನ ಪಾತಿರ ಬಣ್ಣ ತಪ್ಪ ಒಂದು ಸೊಲ್ಮೆ ಕೆಮರದ ಒಟ್ಟಿಗೆ ಎಂಕಲು ಕುಡೊಂಜಿ ಎಗ್ಗೇಡ್ ಪಾತಿರ ನಡೆದು ದುಂಬು ಪ್ರತಿ ಊರೋಡ್ಲು ಒಂಜೊಂಜಿ ಕ್ಲಬ್ ಉಪ್ಪುಂಡು ಪ್ರತಿ ಊರೋಡ್ಲು ಒಂಜೊಂಜಿ ಸಂಘ ಸಂಸ್ಥೆ ಉಪ್ಪುಂಡು ನಮ್ಮ ಊರುಡು ದಾದಾಂಡಲ ಎರೆಗಾಂಡ್ಲ ಹೆಲ್ಪ್ ಬೋರ್ಡ್ ಅಂಡ ಖಂಡಿತವಾದ್ಲು ನಮ್ಮ ಪಾರ್ಟಿ ಪನ್ಪುನಾಗ 2-3 ಸಾವಿರ ಕೊರಲ್ಲ ನಾವು ಪಿರಜಾರುಜ ಕೊರ್ದು ಬಿಡುಪ ಅಣ್ಣ 2-3 ಸಾವಿರ ಅಡಿ ಒಂದು 500-1 ಸಾವಿರ ಅಣ್ಣ ಅವು ಎರೆಗಾಳ ಕುಟುಂಬ ಕೊರಂಡ ಅಕಲ್ ನಾ ಖುಷಿದಾದುಂಡು ಆ ಪುಣ್ಯದಾದೊಂದು ನಂಗೆ ತಿಕ್ಕೊಂಡು ಅಂಚ ಅದು ಈ ಸಂಘಟನೆ ಮಾದರಿ ಸಂಘಟನೆ ಮಾಡಿ ಎಡಪದೋದು ಈ ಸಂಘಟನೆ ತೂದು ಕುಡಾದ ಸಂಘಟನೆ ಇಂಚಿತ್ತಿನ ಸಮಾಜಮುಖಿ ಕಾರ್ಯಾಡೆ ತೊಡಗಿಸಾವಡ ಇಂಚಿತ್ತಿನ ಶುಭ ಪಾತಿರದ ಒಟ್ಟಿಗೆ ಒಂದು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಇನಿತ ಎಗ್ಗೆ ನನ್ನ ದುಮ್ಮದ ಎಗ್ಗೆಡು ಕೊಡೋರು ನಮ್ಮ ತಿಕ್ಕಗ ಆತನೇಟ ಮಾತು ತುಳುವ ಒಂದು ರೆಗ್ಲ ಜೈ ತುಳುನಾಡು ಜೈ ತುಳುವಪ್ಪೆ ಒಂದು ನಡೆದು ದುಂಬು ಬಜರಂಗ ದಳ ಸೇವಾ ಬ್ರಿಗೇಡ್ ರಿಜಿಸ್ಟರ್ಡ್ ಎಡಪದೋದ ಈ ಸಂಘಟನ ಕಾರ್ಯಕರ್ತೆಯರನ್ನ ಸಮಾಜಮುಖಿ ಬೇಲೆದಾದೊಂದು ತೊರೆದು ಮಾತ ಸಂಘಟನೆಗಳ ಕ್ಲಬ್ ಅತನ ಸಂಘ ಸಂಸ್ಥೆಗೆ ಮಾದರಿ ಒಂದು ಚಿತ್ರನ ಪಾತಿರದ ಹೊರಟು ತುಳಚಂದ್ರನ ಮಾತಿರಲ ತುಳು ಭಾಷೆಯನ್ನು ಪಾತಿರುವ ಆಂಡ ತುಳು ಭಾಷೆ ಇನಿಕಾನಾಗ ರಾಜ್ಯ ಭಾಷೆ ಅವಡು ತುಳು ಭಾಷೆಗೆ ಎನ್ಮನೆ ಪರಿಚಯದಗೂ ಸೇರೋಡು ಬಂದು ಚಿತ್ರನ ಕನ ನಾವು ಮಾತಿರನಲ್ಲ ಆಂಡ ಅವು ಇನ್ನಿ ಮುಟ್ಟಲು ಈಡೇರ್ದಜ್ಜಿ ಆಯ್ನ ಅದು ಬೇಗ ಈಡೇರಾಡು ಬಂದು ಚಿತ್ರನ ಶುಭ ಹಾರೈಕೆದ ಒಟ್ಟಿಗೆ ನಮ್ಮ ಕೂಟಾಡು ಅತನ ಈ ಸಂಘಟನೆ ಏರ್ಲ ಅಧ್ಯಕ್ಷ ಇಜ್ಜಿ ಏರ್ಲ ಒಂದು ಕಾರ್ಯದರ್ಶಿ ಇಜ್ಜಿ ಎಂಚಿನಲ್ಲ ಇಜ್ಜಿ ಆಂಡ ಮಾತಿರನ ಪರವಾದನೇನು ಚಂದವನ್ನಾಗಿ ಪಾಠದ ಮುಖಾಂತರವಾದ ತುಳು ಭಾಷೆಗಳ ನಮ್ಮ ಸಹಕಾರ ಆ ಮೋಕೆ ಪ್ರೀತಿಯ ಬಕ್ಕಳ ಇಂಚನೆ ಉಪ್ಪಾಡೆ ಪನ್ಪನೆ ಚಿತ್ರನ ಪಾತ್ರವನ್ನು ಪಣಂದು ಒಂದು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಇರಿತ ಹೆಗ್ಗೆ ನಿಕ್ಕಳು ಮಾತಿರಲ್ಲ ತುಯಾರು
ನಾನು ತುಂಬದ ಎಪಿಸೋಡ್ ಕೊಡಂಜಿ ವಿಷಯದೊಟ್ಟಿಗೆ ಇಂಕಲು ನಿಖಲ್ನೊಟ್ಟಿಗೆ ಕುಡರ ಬರ್ಪ ಆತನಾಟ ಮಾತಿರ್ಲತ್ತು ಒಂದು ಪ್ಲೇ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ.